ತುಳುನಾಡದ ಮಾತ ಪ್ರೇಕ್ಷಕರಿಗೆ ಇನ್ನು ತುಳು ಭಾಷೆದ ಮಿತ್ತ ಅಭಿಮಾನದ ಇತ್ತಿನ ಪ್ರತಿಯೊಂಜಿ ತುಳುನಾಡದ ಸರ್ವ ಮತದ ಸರ್ವ ಧರ್ಮದ ಮಾತಿರಿಗಳ ಎನ್ನ ಸೊಲ್ಮೇಲು ಯಾನ ರಾಹುಲ್ ಇದಾದ ಒಂಜಿ ವಿವಾದ ಒಂಜಿ ಸೃಷ್ಟಿ ಆತನು ಬಂದಾಗ ತುಳುನಾಡು ತುಳು ರಂಗಭೂಮಿ ಬಕ್ಕ ತುಳು ಚಿತ್ರರಂಗ ಒಂದು ರಡ್ಡು ಬಾರಿ ನಾಗಾಲೋಟೋಡು ಪೋಪಿನ ಪೊರ್ತುಡು ವರ್ಷ ವರ್ಷಲ 15-20 ಸಿನಿಮಾರು ರಿಲೀಸ್ ಆಪುಂಡು ಬಂದುಲೆ ಒಂದು ಸಂತೋಷದ ವಿಚಾರ ಅಂಡ್ ಬೇರೆ ಬೇರೆ ಬಂದಾಗ ಕೆಲವರಿಗೆ ಬೇರೆ ಬೆನ್ನಲಾಕೊಂಡು ದಯ ಬಂದಾಗ ಕಾಸು ಬಾಡ್ದಿನಕ್ಕೆ ಒಂಚೂರು ತೊಂದರೆ ಅಂಡ್ ಒಂಜಿ 3 ತಿಂಗಳದ ಗ್ಯಾಪ್ ಒಂಜಿ ಸಿನಿಮಾ ಬರೋಡು ಅಂಚೆ ಒಂಜಿ ಇತ್ತಂಡಲ ಬೇರೆ ಬೇರೆ ಸಿನಿಮಾ ಬಂದಾಗ ಜನಕ್ಲಿಗೆ ಒಯ್ನು ತೂಪಿನ ಮನಪಿನ ಒಂಜಿ ಕನ್ಫ್ಯೂಷನ್ ಅವಳು ಅಂಚಿನವಳು ಒಂಜಿ ವಿವಾದ ಪುಟ್ಟುಂಡು ರಡ್ಡ್ ಸಿನಿಮಾಲು ಇನಿ ತೇರಂಟೆ ಬಕ್ಕ ಊಸಂಟೆ ರಡ್ಡ್ ಸಿನಿಮಾಲು ಇನಿ ಒಂಜಿ ವಿವಾದಗೂ ಬೈದನು ಆ ವಿವಾದನು ತೀರ್ಮಾನ ಮಲ್ಪಡೊಂದು ಇಂಕಲ ನಮ್ಮ ಕುಡ್ಲದ ಲೀಲಾಕ್ಷ ಕರ್ಕೇರ್ ಪಂಡರು ಸರಿ ಅವನೊಂದು ಸರಿ ಮಲ್ಪಲೆ ಸರಿ ಅವು ಈರೆ ಕುಲ್ಲೋಡು ಸರಿ ರಾಹುಲ್ ಸರಿ ಪಂಡೆಕ್ ಯಾನಿನಿ ಬತ್ತದ ರಡ್ಡ್ ತಂಡನು ಇನಿ ಎನ್ನ ಆಮೇಟಿ ಕುಲ್ಲಾದು ಯಾನ್ ನಡುಟು ಕುಲೊಂದೆ ಯಾನ್ ರಾಹುಲ್ ವಿಶೇಷವಾದ ತೇರಂಟದ ಪ್ರೊಡ್ಯೂಸರ್ಲು ಒಲ್ಲೇರು ಊಸಂಟದ ಪ್ರೊಡ್ಯೂಸರ್ಲು ಒಲ್ಲೇರು ತೇರಂಟದ ನಿರ್ದೇಶಕಲ್ಲ ಉಲ್ಲಿ ಐತ ಊಸಂಟದಲ್ಲ ಉಲ್ಲಿ ಆಮೇಟು ಉಲ್ಲಿ ಮೇಯ್ಮೇಟು ಉಲ್ಲಿ ಯಾನಿನಿ ಇಂಟ್ರೊಡ್ಯೂಸ್ ಮಲ್ಪುನಿ ದಯಪನ ಮಲ್ಪುನಿ ಏರಣ್ಣ ಪನ್ನಾಗ ನಮ್ಮ ತೇರಂಟದ ನಿರ್ದೇಶಕಿ ಗುಂಗುರು ಕುಜಲ್ದೆ ಗಡ್ಡೊಡು ಗೊಬ್ಬಂದುಲ್ಲಿ ಜವಣಿ ನವಿಲ್ ರಾಜ್ ಕುಡ್ಲ ತುಯರು ಇಲ್ಯ ಕೈಕಾರ್ ಮತ್ತೆ ಇಲ್ಯ ಏನ ಯಾನ್ ದಾಯ ಆಯಂಬೆ ಪನ್ ಪೇಪರ್ ನಿನ್ನ ಗುರ್ತದೆ ಎಲ್ಲಿ ದಿಂಚಲ ತೂತಾಯನ್ ಚಡ್ಡಿ ಬಾಡ್ನಗಲ ತೂತೆ ಚಡ್ಡಿ ಇಜ್ಜನ್ನ ಪಗಲೆ ಅಂತ ತೂತಾಯನ್ ಅಂಚ ಅದ ಹೆಂಗ ಸಲಿಗಾಡ ಪ್ರತಿಭೆ ಎಡ್ಡ ಪ್ರತಿಭೆ ಮಲ್ಲ ಪ್ರತಿಭೆ ಬೃಹದಾಕಾರದ ಪ್ರತಿಭೆ ತುರುಕೊಂತೆ ಜೋಕ್ಲಾಟಿಗೆ ಮಲ್ತಿ ಜೋಕ್ಲಾಟಿಗೆ ಮಲ್ತು ಎಲ್ಲಿಯ ಕಿರುಚಿತ್ರ ಮಲ್ದೆ ಎಲ್ಲಿಯ ಕೆಮರೊಂಡು ಬತ್ತೊಂದು ಮಾತ್ರೆಲ್ಲ ಒಟ್ಟು ಮಲ್ತದ್ದು ಮಲ್ತಿ 3 ಗಂಟೆ ಪೋದಿತ್ತು ಬಕ್ಕ ತುಂಡು ಮಲ್ತದ್ದು ರೆಡ್ಡರೆ ಕುಂತಾಯ ಐದು ಬತ್ತೊಂದು ದುಬೈಗ್ಲ ಪೋತೆ ಅತಮೆ ದುಬೈಗ್ಲ ಪೋತೆ ಜೋಕ್ಲಾಟಿಗೆ ಮಲ್ತ ಐದು ಬಕ್ಕ ಒಂಜಿ ಕನ್ನಡ ಫಿಲ್ಮ್ ಮಲ್ತ ಅತಮೆ ಒಂಜಿ ಕನ್ನಡ ಫಿಲ್ಮ್ ತೂಲೆ ಎಲ್ಲಿಯ ಜನ ಎಲ್ಲಿ ಹುಡುಗಿ ನಿಖಲ್ ಎನ್ನು ಹುಡುಗಿ ಅತ್ತು ಅಂಜು ಹುಡುಗಿ ಅಂದ್ರೆ ನೀವು ತಟ್ಟರೆ ಬಾರ ನಿಖಲ್ ಸೂಪರ್ ಅಂಚಿನ ಸುಪ್ತವಾಯಿನ ಪ್ರತಿಭೆ ಇನಿ ತೇರಂಟದ ನಿರ್ದೇಶಕಿ ಈ ಮೇಡಿಕುಲ್ದಿನ ಒಂಜಿ ಮಹಾನ್ ವ್ಯಕ್ತಿ ಕುಮಾರಣ್ಣನ ಬಗ್ಗೆ ಅಂದೆಲ್ಲ ಪನಿರ್ಬೋದು ನಿಖಲಿಗೆ ಗೊತ್ತುಂಡು ತುಳುನಾಡದ ಪ್ರತಿ ಇಲ್ಲ ಗೊತ್ತುಂಡು ಇನಿ ರಂಗಭೂಮಿಡು ಒಂಜಿ ಹೊಸ ಚರಿತ್ರೆ ನಿರ್ಮಾಣ ಮಲ್ತಿರೆಚ್ಚಿದೆ ಒಂಜಿ ವ್ಯಕ್ತಿ ಯಾರು ಕುಮಾರಣ್ಣ ಸಿನಿಮಾ ಮಲ್ತೇರು ಅವು 175 ದಿನನ 200 ದಿನ ಬಲ್ತಿನ ಸಿನಿಮಾ ಮಲ್ತಿರಾರು 5 ಬಕ್ಕೊಂದು ಸಿನಿಮಾ ಮಲ್ತಿರ ಮಲ್ತೊಂದೇರು ಆರು ಲೇಖಕೆಲ್ಲ ಅಂದೆ 5 ಬಕ್ಕ ಬರಹಗಾರ ಲೇಖಕ್ಕೆ ಒಂಜಿ ಬಾಂಡು ಲೇಖಕೆಲ್ಲ ಅಂದು ಸಿನಿಮಾ ನಿರ್ದೇಶಕಲ್ಲ ಅಂದು ರಂಗ ನಿರ್ದೇಶಕಲ್ಲ ಅಂದು ಏರು ಕುಮಾರಣ್ಣ ಇಂಚೊಪ್ಪಗೂ ಆಕ್ಟ್ ಮಲ್ಪೆರ ಸುರು ಮಲ್ತೇರು ಎಡ್ಡೆ ಮಲ್ತೇರು ಆಕ್ಟ್ ಎಡ್ಡೆ ಮಲ್ತೇರು ಕುಮಾರಣ್ಣೆ ಅಂಚಿನ ಕುಮಾರಣ್ಣೆ ಇನಿ ತೇರಂಟದ ನಿರ್ಮಾಪಕಿ ಹಾಗೆ ನವಿಲ್ ರಾಜಗೆ ಒಂಜಿ ಅವಕಾಶ ಕೊಡ್ತೇರು ಈ ಮೈಟ್ ಕುಲ್ದಿನಿ ಕೇಪುಲ ಪದವುದ ನಾರಾಯಣಣ್ಣೆ ಈ ಜನಕ್ಕಲ ಸಿನಿಮೋಗ್ಲ ಗಂಧ ಗಳಿಜ್ ಈ ಜನ ಬೇತೆ ಈ ಜನ ಉದ್ಯಮಿ ಓಲಾ ಬೆನೊಂದು ಅರ್ನಾತಿಗೆ ಒಂಜಿ ಫ್ಯಾಕ್ಟ್ರಿ ಪಾಡದು ಆಣಿ ಮಲ್ತೊಂದ 5 ಬಕ್ಕ ಕತ್ತಿ ಸುತ್ತ ಪುರ ಮಲ್ತೊಂದು ಆ ಜನ ಇತ್ತಿನ ಅರ್ನಾತಿಗೆ ಇತ್ತಿನ ವ್ಯಕ್ತಿ ಬಡದಿ ಜೋಕ್ಲೇನ್ ಬತ್ತೊಂದು ಸಿನಿಮಾದಲ್ಲಿ ಪಯಾನ ಕೆಲವು ಸತಿ ತೂತರ ಕೇಪಲ ಪೂರೇನು ಸಿನಿಮಾ ಬರೋಂತಾರತೆ ಕೇಪಲ ಪದವ್ ತೂತಾನು ಎಲ್ಲಿಯ ಬತ್ತದು ಜೋಕುಲ ಎಲ್ಲಿಯ ಗುದ್ದೆ ಪುರ ಅರ್ನ ಬಡಿದಿ ತೋನ್ಸದ ರತ್ತೆ ಕೆಮ್ಮಣ್ ತೋನ್ಸದ ಕೇಪಲ ಪದ ಓಲಿ ಬರ್ಪುಂಡು ಕೇಪಲ ಪದ ಬೆಳ್ತಂಗಡದ ಉಲಾಯ್ ಬೆಳ್ತಂಗಡದ ಬರ್ಪುಂಡು ದಯಪಂಡ ಕಾಸು ಪಾಡ್ದಿನ ಅರಂತ ಬೆಚ್ಚೊಡಿಲ್ಲ ಅವು ವಿವಾದ ಉಂಡತ್ತೆ 5 ಬಕ್ಕ ಆಮೇಟ್ ಕುಲ್ದಿನ ನಿಕ್ಲು ಎನ್ನಾರು ಒಂದು ಮುಲ್ತ ಬಾಗಲ್ಕೋಟೆದೆ ಅತ್ತೆ ಕಾರ್ಕಳದ ಹುಡುಗಿ ಚೆನ್ನಪ್ಪೆ ಸಾಧು ಚೆನ್ನಪ್ಪೆ ಅಂದ್ ಹಾಗೆ ಪುದರ್ ಸಾಧು ತೂಯರ ಬಜಿ ಸಾಧು ಆಂಡಲ ಮಸ್ತ್ ಸಾಧನೆ ಮಲ್ದೆ ಇಲ್ಲ ಕಿರುಚಿತ್ರ ಮತ ಮಲ್ತೊಂತೆ 1-2 ನಿಮಿಷದ ಕಿರುಚಿತ್ರ ಏನ ಐತ ಟೈಟಲ್ 2 ನಿಮಿಷ ಏನ ಕುಟುಂಬದಕ್ಲೇನು ಪೂರ ಉದ್ದೋಗು ಪಾಡ್ತು ಐನು 1 ನಿಮಿಷ ಆಯನ ಕಿರುಚಿತ್ರ ಮುಗಿದಾಣ ಇಂಚಗೊಂಜಿ ಅಂತಾರಾಷ್ಟ್ರೀಯ ಮಟ್ಟಗಳು ಪೋತನೊಂದು ಎಂಡ ಫೋನ್ ಮಲ್ತು ಪಂಡೆ ಏನ್ ಪಂಡೆ ಪಾಡ್ ಮರೆ ಎಂಡಂಜಿನ ಪನ್ಪಿನಿ ಪಂಡೆ ಅಂಚಿನ ಅಂಬೆ ಸಾಧು ಚೆನ್ನಪ್ಪೆ ನೆತ್ತ ಊಸಂಟೆದ ನಿರ್ದೇಶಕಿ ಒಂದು ಊಸಂಟೆ ಈ ಊಸಂಟೆ ಕಾಸು ಮಾಡ್ದಿನ ಮೇಲೆ
ಅಂಚ ರಡ್ಡ್ ಊಸಂಟೆ ತೇರಂಟೆ ಪನ್ಪಿನ ರಡ್ಡ್ ತಂಡ ಇತ್ತೊಂಜಿ ವಿವಾದಗೂ ಬೈದು ಉಂಟು ಒಂದು ಊಸಂಟೆ ಒಂದು ತೇರಂಟೆ ರಡ್ಡುಲ ಟೆಂಟೆ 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 ಈ ತೇರಂಟೆ ಊಸಂಟೆ ಸೇರ್ದು ಓಡೆ ಮುಟ್ಟ ಆತನ ಬಂದಾಗ ಸೋಂಟೆಡ್ ಹಾಕೊಂಡೆ ಮುಟ್ಟ ಅಂಚಿನ ತೇರಂಟೆ ಊಸಂಟೆದ ವಿವಾದನು ಇತ್ಯರ್ಥ ಮಲ್ಪೆರೆ ಎಂಕಲು ನಮ್ಮ ಕುಡ್ಲಕ್ಕೆ ಲೇಯ್ದ ಆ ವಿವಾದನು ಯಾನ್ ಇತ್ಯರ್ಥ ಇಂಕಲು ಮಲ್ಪ ಅವು ಎಡ್ಡೆ ಹಣ ನಿಕಲು ದೆತೊನ್ಲೆ ಬಂದುಲೆ ಎಡ್ಡೆಜ್ಜಿನ ಕಾಂಕಾಡ್ದು ಉಬ್ಬಿಲೆ ಓಕೆ ವೀಕ್ಷಕರೇ ಇನಿ ನಮ್ಮ ತೇರಂಟೆದ ಬಗ್ಗೆ ಒಂಚೂರು ಪಾತೆರೆ ಪೋಯ್ ನಮ್ಮ ನಿಕ್ಲೆ ಆಶ್ಚರ್ಯ ಅದು ಇಂದುಲ ಒಂಜಿ ಪುದಾರ ಅಂದ ತೇರಂಟೆ ದಾಯಗ ತೇರಂಟೆ ಅಂದ ಪುದಾರ್ದು ಎರಬಲ್ಲಿ ನಿಕಲ್ ಕ್ವಶನ್ ಪಾಡುವ ಮುಕ್ಕಲ್ ಕ್ವಶನ್ ಪಾಡ್ಬೇಕು ದಾಯ ಬಂದಾಗ ರಾಜಮೌಳಿ ಖಾಲಿ ಒಂಜಿ ಕೆಲೆಂಜಿನ ಬತ್ತೊಂದು ಕೋಟಿ ಕಟ್ಲೆ ಕಾಸು ಮಲ್ದೆ ಕೆಲೆಂಜಿ ಐಡ್ ಬಕ್ಕ ಮೇ ರಂಜಿತ್ ಉಮಿಲ್ನ ಬತ್ತೊಂದು ಬತ್ತೆ ನಮ್ಮ ರಂಜಿತ್ ಊರ್ದೆ ಆಂಡೆ ಈ ಕೆಲೆಂಜಿಡ್ ಹತ್ತು ಕಾಸು ಆಪಣಿಗೆ ತೇರಂಟೆ ಹಿಡ್ದು ಮಲ್ಲ ಮಾರೆ ದಾಯ ಕಾಸು ಮಲ್ಪರ ಬಲ್ಲಿಂದ ತೇರಂಟೆನ್ ಬತ್ತೊಂದು ಈ ನವಿಲ್ ರಾಜಿ ಪೋಯಿ ಜೋಕ್ಲಾಟಿಗೆ ನವಿಲ್ ರಾಜ್ ಹೋದು ತೇರಂಟೆನು ಮೇರ್ನ ಕುಮಾರಣ್ಣನ ಜಗಳ್ದು ನಲಿಪಾಯರ ಮಲ್ತಿ ಕೆಲೆಂಜಿ ಆತು ಕಾಸು ಮಲ್ದನು ಕುಮಾರಣ್ಣ ನಮ್ಮ ತೇರಂಟೆ ಕಾಸು ಮಲ್ಪುಂಡು ಐ ಕೊಂಚ ಕತೆ ಕಟ್ಟದು ಆ ಕತೆನ ಬತ್ತೊಂದು ಬತ್ತೆ ಅತೆ ಕುಮಾರಣ್ಣ ನೀ ಎಂಕಂದತ್ತು ಮಾತ ಒಂಜಿ ಪ್ರೇಕ್ಷಕರಲ್ಲಿ ಒಂಜಿ ಕ್ಯೂರಿಯಾಸಿಟಿ ಪುಟ್ಟಾಂಡು ಇತ್ತೆ ಮಂಗನ ಆಕ್ಟ್ ಮಲ್ಪವಲಿ ಎರ್ಲೇನ ಆಕ್ಟ್ ಮಲ್ಪವಲಿ ನಾಯಿನ ಆಕ್ಟ್ ಮಲ್ಪವಲಿ ಈ ತೇರಂಟೆ ಎಂಚ ಅವು ಗೋಡೆಡ್ ಹೋಂದು ಮಾರ್ರೆ ಐನ್ ಎಂಚ ನಿಕ್ಕಲು ಟ್ರೈನ್ ಮಲ್ತದು ಅವು ಬಾರಿ ಬಂಗದ ಬೇಲೆ ಭಾಷಂಡೆ ತೇರಂಟೆ ನವಿಲ ಅದ ಬಾರಿ ಬಂಗವು ಎಂಚ ಮಾಡ್ತಾರ ಅವು ವಿಶೇಷ ಪನ್ನಗ ಯಾನ್ ಅವಿನ ಒಂದು ಎಕ್ಸ್ಟ್ರಾ ಒಂದು ಪನ್ನಗ ಟೆಕ್ನಿಕಲ್ ಯೂಸ್ ಮಂದೆ ಲ್ಯಾಮಿನೇಷನ್ ಮಂತಿದೆ ಒಂಜಿ ಸುದ್ದಿ ಇತ್ತನು ಎಲ್ಲಿ ಪುನಗ ಈ ತೇರಂಟೆನ ಒಂಜಿ ಪತ್ತದ ತಿಂತಾಗೆ ತಿಂತಿನ ಗೊಬ್ಬು ಲ್ಯಾಮಿನೇಷನ್ ಫಸ್ಟ್ ಮಂತಿನಿ ಏರ್ಲ ಎನಿ ಮೊಟ್ಟ ಮಂತಿದ್ದೀರಿ ಲ್ಯಾಮಿನೇಷನ್ ಲ್ಯಾಮಿನೇಷನ್ ಇನ್ನ ಕುಟುಂಬದ ಫೋಟೋ ತೆತ್ತು ಲ್ಯಾಮಿನೇಷನ್ ಮಾಡ ಲ್ಯಾಮಿನೇಷನ್ಗೆ ಇಂಚಿನ ಪತ್ತೊಂದ್ಲ ಸಿನಿಮಾ ಮಲ್ದತ್ತ ರಾವ್ ತತ್ತಿನ ಎನಿಮೇಷನ್ ಮೇವು ಆನಿಮೇಷನ್ ಗೊತ್ತಾಯ್ತ ಆಗ ಲ್ಯಾಮಿನೇಷನ್ ಎನಿಮೇಷನ್ ಒಂದು ಬೇರೆ ಕಾಸು ಪಾಡಿರತ್ತ ಐತೆ ನಮ್ಮ ಊಸಂಟೆ ಪಕ್ಕ ತೇರಂಟದ ವಿಷಯ ಇಡುವಲ್ಲ ಇತ್ತೆ ಮೂಲ ನಮ್ಮ ಊಸಂಟೆದ ನಿರ್ದೇಶಕ ಅವು ಎಂಕ್ಲ ಕನ್ಫ್ಯೂಸ್ ಆಗಿ ಮಾರೆ ತೇರಂಟೆ ಊಸಂಟೆ ನಿಕ್ಲೆಗ್ಲ ಹಾಪುಂಡ ಊಸಂಟೆ ದ ನಿರ್ದೇಶಕೆ ಬಜಿ ಒಂಜಿ ಐ ಕಾರ್ಕಳದ ಬತ್ತನಲ್ಲ ಒಂಚೂರು ಸಾಧು ವ್ಯಕ್ತಿತ್ವ ಎಲ್ಲ ಕುಮಾರಣ್ಣ ಹೇಳ್ತಾರ ಸಾಧು ಆಯ್ ಎಂಕೊಂತ ಪಾತ್ರ ಬುಡ್ಪಾರೆ ಒಂಚೂರು ಎಂಕ ಪಾತ್ರ ಬುಂಡ ಆಯನ ಪೂರ ಚರಿತ್ರೆ ಅನ್ ಬುಡ್ಪಾವೆ ನಾನು ರಾಮ ದೇ ರಾಹುಲ್ ರೇ ಎಂಕುಲು ಒಂಜಿ ವರ್ಷ ದುಂಬು ಈ ತೇರಂಟೆ ಪನ್ಪನ ಒಂಜಿ ಸಿನಿಮಾ ಮಲ್ಪೊಡೊಂದು ಐತ ಬಗ್ಗೆ ಪೂರ ರಾತ್ರಿ ಪಗೇಲು ಮರಿಯಾಲ ಅರೆಗಾಲ ಒಂದು ತೂವಂದೆ ಬಾರಿ ಒಂಜಿ ಭಂಗ ಬತ್ತದ ಅವೇನ್ ಪೂರ ಸ್ಟಡಿ ಮಲ್ತೊಂಜಿ ತೇರಂಟೆ ಒಂಜಿ ಸಿನಿಮಾ ಒಂಜಿ ವರ್ಷ ದುಂಬು ತಯಾರು ಮಲ್ದ ತಯಾರು ಮಲ್ದ ತುಳು ಭಾಷೆ ಕಾಸು ಪಾಂಡೊಂಡತೆ ಕಾಸು ಪಿರ ಬರ್ಪುಂಡು ಲಾಭ ಬರ್ಪುಂಡು ಗ್ಯಾರಂಟಿ ಪಾಡಿನ ಕಾಸು ತಿಕ್ಕಂಡ ಯಾವ ಅಪ್ಪೆ ಭಾಷೆದ ಮಿತ್ತೊಂಜಿ ಆಸೆಡ್ ಒಂಜಿ ತೇರಂಟೆ ಅಂದ್ ಸಿನಿಮಾ ಮಲ್ದ ಖಂಡಿತ ಐಡ್ ದುಂಬಿ ಮೂಜಿ ಕಾಸ್ದಾಯ ಉಂಡತೆ ಇಂಬೆ ಉಸಂಟೆ ಅಂದ್ ಸಿನಿಮಾ ಮಲ್ತದ ಎಂಕ್ಲೆಗ್ ಅಡ್ಡದ ಎಂಕ್ಲೆ ಮುರ್ಕ ಇರತ್ತು ಒಂದುಲ್ಲೆ ಇಂಬೆ ಸಾಧು ತೂಲೆ ಸರ್ ಈಜಂತ ಪಾತ್ರಗೆ ಅಗ್ರಿಜ್ಜಿ ದಾಯ ಬನ್ನಗ ಈ ಊಸಂಟೆ ಪನ್ಪಿನವು ಈಜಂತ ಒಂಜಿ ವರ್ಷ ಪಿರಕಿದ್ದು ಎನ್ನ ಒಂಜರ ವರ್ಷ ದುಮ್ಮದ ಕನಸಾರ ಸುಳ್ಳು ಬಂದಿದೆ ಸಾಕ್ಷಿ ಉಂಡು ಸರ್ ಎಂಚ ಬತ್ತಿನಿಂದು ಮಲ್ತೀನಿ ಉಸಂಟೆ ಐಟಲ್ ಬತ್ತಿನ ಸಾಕ್ಷಿ ಉಂಡು ಕುಮಾರಣ್ಣ ಉಂತ್ಲೆ ಅವಳು ಆಗ ಬೂಲಿಯ ಕೊರಿ ಬೊಕ್ಕ ಪಾತೇರ್ ಗಣಮ್ಮ ಅವು ಒಂಜರ ವರ್ಷ ಎಂಚ ಬತ್ತ ನಾವು ಸಂಟೆ ಅವ್ ಸರ್ ಅವನೇ ಕೇಪುಲ ಪದವನ ಬಾಲ್ಯದ ಬರ್ತಡೆ ಸುರತ ವರ್ಷದ ಬಾರಿ ಗ್ರ್ಯಾಂಡ್ ಊರ್ದಾಕ್ಲೆ ಮತ್ತ ಪಾರ್ಕ್ ಅಂದವು ಒಂಜಿ ವರ್ಷ ಯಾನ್ಲ ಬೈದೆ ಬಾರಿ ಜಾಲಿ ಮಲ್ಪನ ಬಾರಿ ಖರ್ಚು ಮಲ್ಪನಿ ಜನ ಅಂಚ ಬರ್ತಡೆ ಮಾತ ಆದು 11 ಗಂಟೆದ ಹೊರ್ತು ಮೇರ್ ನಿಂಗೆ ಒಂಜಿ ಕಾಲ್ ಬಾಲ್ಯದ ಕೆಬಿಕ್ ಊಸಂಟೆ ಬೋನು ಅಂಚ ರಪ್ಪ ಹೋದು ಆ ಊಸಂಟೆ ಒಂಜಿ ಕೈ ಬಾರ್ದು ಊಸಂಟೆ ಪಿದ ವೈದ್ಯತ್ತೆ ದೆತ್ತೆ ದೆತ್ತದಾಯ ಬೊಕ್ಕ ಸರ್ ಎಂಕ್ ಒಂಜಿ ಗಂಟೆ ಪುರ್ತಾನಾಗ ನಡೀರಿಗೆ ಒಂಜಿ ಐಡಿಯಾ ಬತ್ತು ಊಸಂಟೆ ತುಳುಕೊಂಜಿ ಎಡ್ಡೆ ಟೈಟಲ್ ಕೊರಕ ಎಡ್ಡೆ ಟೈಟಲ್ ರಾಜಮೌಳಿ ಕೆಲೆಂಜಿ ಮಲ್ದೆಗೆ ನಮ್ಮ ಊಸಂಟೆ ಒಂದು ಅಂಚ ಮೇರೆಗೆ ಒಂಜಿ ಗಂಟೆಗೆ ಕಾಲ್ ಮಲ್ತೆ ಇಂಕೊಂಜಿ ಕತೆ ಬೈದನು ಊಸಂಟೆ ಸಿನಿಮಾ ಮಲ್ಪುಗ ಪನ್ಪಿನ ಒಂಜಿ ಅವು ಎಡ್ಡೆ ವಿಚಾರ ನೇರು ಫಣೀತ ಬಾರ್ದಿತ್ತರತೆ ಆ ದಮ್ಮುಡು ಮನ್ಪುಗ ಯಾವಂಡಿ ವಿಷಯ ಏನ ಸರಿ ನಮ್ಮ ಒಂಜಿ ಸೌಹಾರ್ದತೆ ತಡುಪೋಯಿ ಕುಮಾರಣ್ಣ ಮೇರೆ ಕೇಪಲಪು ಸೌಹಾರ್ದತೆ ತಡುಪೋಯಿ ನಮ್ಮ ಸೌಹಾರ್ದತೆ ತಡುಪು ಕೊಂಚ ಅಡ್ಡೆ ಸಾದಿ ತಿಕ್ಕೊಂಡು ಹಲೋ ತೀರ್ಧಾನೆ ಮನಿ ಪೂಜಾರಿ ಕೇಪಲಪು ಎಂಕಲೊಂದು ಪಾತೆರೆ ಅವಕಾಶ ಕೊಡ್ಲತ್ತೆ ಅಪಗಲ ಯಾನ್ಲ ಪಾತೆರುವೆ ನಾನು ತುಳು ಭಾಷೆದ ಮತ್ತೆ ಅಭಿಮಾನದ ಇದು ಮಾಡ್ತೀನಿ ಕರೆಕ್ಟ್ ಈ ತೇರಂಟ ಹೋಲ್ತಾ ತೇರಂಟಲ್ಲ ಮುಲ್ತಾ ಈ ಊಸಂಟ ಹೋಲ್ತಾ
ಅವಳ ನಮ್ಮ ಮುಳ್ತಾನೆ ತುಳುನಾಡ್ದಾನೆ ಅಪ್ಪ ನಮ್ಮ ಹೊಂದಾಣಿಕೆ ಬದುಕೋಚ ಖಂಡಿತ ಮತ್ತೆ ಅವು ಎಡ್ಡೆ ಪಾತಾರ ಅವು ಅಂಚಾದ ಏನ್ ಭಾತೇವ್ ಸರಿ ಒಂದು ಮತ್ತ ಪಾತೆರ್ದು ಸರಿ ಆಪುನ ಹತ್ತು ಮೇಲೆ ನೆಕ್ ಬೇತನೆ ಸಾಧ್ಯ ಉಂಡು ಆ ಸ್ಟೈಲ್ಡ್ ಪೋಣ ಮಾತ್ರ ಒಂದು ಸರಿ ಆಪುಂಡು ಒಂದು ಪಾತೆರ್ದು ಸರಿ ಅದಾತು ಸರ್ ವಾಸ್ಟೈಲ್ ಗೆಲ್ಲಿ ಸಾದಿ ಎಂಜ ಬೇತೆ ಸಾದಿ ಎಂಜಿನ ಈ ರೆಂಕ್ ಪಾತೆರ ಬುಂಡ ಸಾಧಿ ಅಂದಾದ ಅದು ಸಾದಿ ಎಂಜಿನ ಪಬ್ಲಿಕ್ ಗೊತ್ತವ್ರ ಸರ್ ಇರು ರೌಲರೆ ಶಟ್ ಅಪ್ ಫಾದರ್ ಶಟ್ ಅಪ್ ತಮ್ಮು ಚಲ್ತೆ ಬರಬಲಿ ನಾನು ಪೂರೆ ದೇರ್ ನಿಂತು ನಿಜವಾದ ಸತ್ಯ ಬಂದ್ಮೇಲೆ ನಿಜವಾದ ವಿಚಾರ ಮಾಡ್ತಾರೆ ಆ ಸಜ್ಜಾನು ಈ ಮುದುಕಷ್ಟೇ ಆ ಊಸಂಟೆಲ್ ಬತ್ತೊಂದು ಬರ್ತೀನಿ ಆದಿತ ದಿನ ನನ್ನ ಮಗನ ಕೆಪಿಗೆ ತಾಯಿ ಆ ಊಸಂಟೆ ಪೋಂಡ ಆ ಉಸಂಟಿನ ಕಿವಿಕ್ ಪಾಡ್ದಿನ ಊಸಂಟೆ ಕೆಪಿಗೆ ಪಾಡ್ದಿನ ಅಥವಾ ಬೈದಿನ ಹಿಂಗ್ ಗೊತ್ತೋಗಿ ನಾವು ಊಸಂಟೆ ಪನ್ಪುಡ ಎಲ್ಲಿ ಒಂದು ಸಬ್ಜೆಕ್ಟ್ ಅನ್ ಬತ್ತೊಂದು ಮೇ ಬತ್ತಿ ಹಿಂಗ್ ನಿಜವಾದ ಇಷ್ಟೇ ಜಾನ್ ಅಂಡ ತುಳು ಭಾಷೆ ಐತೆ ಉಲೈಕಿ ಉಂಡತ್ ಐಕ್ ಮಾಡತ್ ಯಾನ್ ಒತ್ತೊಂಡ್ರೆ ಅಂಡ ಎನ್ನ ಬುಡಿದಿ ಬುಡ್ಚಲ್ ಮೇಲೆ ಬುಡಿದಿ ಬಾಯಿಗೆ ನೀರು ಮೈತ್ ಪಂಡಲ್ ನಮ್ಮ ಇಲ್ಲಡೆ ಊಸಂಟೆ ಬುಡ್ಚಿ ಅವು ಬುಡ್ಚು ವಾಸನೆ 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 ನಾತ್ರ ಬುಡ್ಚಿ ನಮ್ಮ ಇಲ್ಲಡೆ ಕನು ಪಂಡ ಒಂಜಿ ಫಿಲ್ಮ್ ಮಲ್ಪುಗ ತುಳು ಭಾಷೆ ಜನಕ್ಕಲ್ ಪರಿಚಯ ಆಪಿಲ ಕಾಪುನು ಮಲ್ಪುಗ ಏ ಆಲಿ ಏತ್ ಮಂಡಲ ಬಂಜಲ್ ಯಾನ್ ಬೊಕ್ಕಲ ಅಲ್ಲ ಪಾತಿರು ಕೆಬಿ ಕೊರಂದೆ ನಾನು ಪಿಕ್ಚರ್ ಎಗ್ರಿ ಎಲ್ಲ ಐಕ ಕಾಚ್ ಬಾಟ್ ಐಕ ಬೇರೆ ಎನ್ನ ಬೊಡದಿ ಇತ್ತ ದಾದ ಮಲ್ಪಲ್ ಗೊತ್ತುಂಡೆ ಎಲ್ಲ ದಮ್ ಮುಸುಲ್ ದೆಪ್ಪೆರ ಎಂಚಿನ ನಾಯಿರ್ದೆ ಕಡೆ ನೆರ್ಪಲ್ಲಿ ಮುರಾಣಿ ಪುರ್ಚಂದಿನ ಪಾಸೆಟ್ ನೆರ್ತಾಲ್ ನಾಯಿಂಡೆ ಮೊಣೆ ಅಂಕಮದ ಭಕ್ತಿಗೆ ಅಲ್ಲಿ ಪಕ್ಕಡಿತಿನ ಇರು ಒಟ್ಟು ನಾಯಿಂಡೆ ಮೊಣೆ ಮದ ಅಂಚತ್ ಇತ್ತ ದಮ್ ಮುಸುಲ್ ದೆಪ್ಪೆರ ಬಡ್ಪುಜಾಲ್ ದುಂಬೆಂಕ್ಲಿ ಏತು ಹೊಂದಾಣಿಕೆ ಇತ್ತ ಕಂದಪ್ಪ ಎಂಕ್ಲಿ ಏತು ದೂರ ದೂರ ಇತ್ತಲ್ಲ ರಾತ್ರಿ ಕಾಯ್ತಲ್ಲ ಅಂತ ಒಟ್ಟ ಇತ್ತೀಚ್ ಇತ್ತ ಎಂಕು ಏನು ಏತು ಸಮಯ ಖಾಲಿ ನೆರಡೆ ಮಾತ್ರ ಅತ್ತು ಎರಡತ್ತಪ್ಪ ದಮ್ ಮುಸುಲ್ ದೆಪ್ಪೆರ ಬಡ್ಪುಜಾಲ್ ಇತ್ತ ಪೆಟ್ಟು ಬುರ್ನ ನಾನು ಉಸುಲ್ ದೆಪ್ಪೆರ ಬಲ್ಲಿಂದ ಪಿಕ್ಚರ್ದ ವಿಷಯನು ಇಲ್ಲಡೆ ಕನಾರೆ ಬಲ್ಲಿ ದಮ್ಮು ದೆಪ್ಪರೆ ಬಲ್ಲಿ ದಮ್ಮು ದೆಪ್ಪೆರ ಬಲ್ಲಿಂದ ನಾಲ್ಡು ಬತ್ತುನು ನಾಲಿಟ್ ಭತ್ತನ ತೈಪುಜಿ ನಾಲಿಟ್ ಪಾತೆರ್ ರಾಹುಲ ರಾಹುಲ ಅನ್ಪುಡಕ್ಕೆ ವಿಷಯ ಎಂಚಿನ ಬಂಡ ಬುಡಿತಿ ತುಂಬು ನಮ್ಮ ಒಂಜಿ ಪಾತೆರ್ ಎಂಚಿನ ಬೋರ್ಡ್ ಉಂದನ್ನ ಇತ್ತ ಪನ್ಪಲ್ ಅಳ ಅವಳುಂಡು ನಮ್ಮಳುಂಡು ನಮ್ಮೊಳಗೇನು ಹೌದಾ ಈಗ ಕೆಲವು ಎಕ್ಸ್ಟ್ರಾ ಪಾಡುವರು ರಾಹುಲ್ ಅವೆಟ್ಟೆತ್ತು ಅದು ಕೋಪ ಬನ್ನ ಅಂಚಂತ ನನ್ನ ಆತ್ ಒಂಜಿ ಲೆಕ್ಕೋಗಿ ಚೆನ್ನ ಅವು ಒಯ್ದಾದ ಮೆಂತೋಡ ಯಾರು ನಮ್ಮನ ಊಸಂಟೆ ಅವು ಅಂಚತ್ತು ಸರ್ ಕನ್ನಡ ಪಾತಿರ್ದು ದಲ ಹಾಪುಂಡ ತುಳಿ ಸರಿ ಅವು ಅಂಚತ್ತು ಸರ್ ಅವು ಇರ್ನ ಮಗನ ಕೆಬಿಕ್ ಪೋಯಿನ ಊಸಂಟೆನ್ ಈ ಕಪ್ಪಗ ನೈನ್ ಹೋಯ್ತು ತೆತ್ತತೆ ಕಾರ್ ತಟಿಗೆ ಬರ್ತಿಗೆ ಚಂಚ ಮಾಡ್ತಂದ ತೈತೆ ಬತ್ತೋತ ಬಿತ್ತರ್ ಬೋಡ ಅದು ಊಸಂಟೆ ಬೇಕಾ ಹೋಗೋತ್ ಬೋಸು ಕಾನ್ಸುಲ ಮಾಡ್ತದು ಕಾ ಬೋಡ್ಕಿ ಚಬುತ ಯಾಕೆರೆ ಕ್ಲಿಯರ್ ನಿಕಲ್ ಎಂಚ ಒಂಜಿ ಕಾಸು ಪಾಡ್ನಕ್ಲಿಗೆ ಏತು ಬೆಚ್ಚ ಹಾಪುಂಡು ಹಕ್ಕಲು ಏತು ತಗಡ್ ಬೆಚ್ಚ ಹಾಪೇರಂದು ನೆಟ್ಟು ಗೊತ್ತಾಪುಂಡು ದಯಪಣ್ಣಕ್ಕೆ ಕಾಸು ಪಾಡ್ದಿರು ಬಂಗದ ಕನ್ ಅಂಚಾದಪ್ಪನಕ ನಿಮ್ಮ ಶಾಂತಿಯುತವಾದ ಸೌಹಾರ್ದ ಶಾಂತಿ ಒಂದೇನು ಶಾಂತಿ ಇಡು ಸಮಾಧಾನ ಮಾಡ್ಕೊಂಡು ತುಲೆ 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 ಹೋಗೋತ್ ಬೋಸ್ ಮಾಡ್ಯಾ ಹೋಗೋತ್ ಬೋಸ್ ಈ ಪಾತಿರುಚಿ ಎಂಬೆ ಏರು ಸಾಧು ಪಾತಿರುಚಿ ಬಿಡು ನಮ್ಮ ಬೇತೆ ಪಾತಿರ್ಗ ಐನು ಒಂಚೂರು ತಿಳಿ ಮಲ್ಪೆರೆ ಬೋಡದ್ ನಂಬೆ ಬೇ ಕರ್ಕಳದೆ ಸಾಧು ಪಲ್ಲೆ ಸರ್ ಚೆನ್ನಪ್ಪ ನಿನ್ನ ಈ ಆಯನ ಓದುವುದು ಇರು ಈ ಸಿನಿಮಾ ಮಲ್ಪೆರೆ ಪಿದಾಡಿಯಾರು ಕೇಪಲ ಪದವು ದಾಲ ಇಜ್ಜಿ ರಾಹುಲ್ ಫಸ್ಟ್ ಎಂಚಿನ ಅಂದಕ್ಕೆ ಎಂಡ ಒಮ್ಮೆ ಒಂಜಿ ಎಲಿ ಪನ್ಪುಣ ಎಂಚಿನ ಒಂಜಿ ಎಂಚಿನ ಎಲಿ ಶಾರ್ಟ್ ಮೂವಿ ಎಂಚಿನ ತಿಗಲ್ದ ಕಟ್ಟ ಮಲ್ತೆ ಮೌಸ್ ಎಲಿನ ಪತ್ತದ ಆಲ್ಬಮ್ ಸಾಂಗ್ ನಿಜವಾದ ಮಲ್ಪೆರೆ ಪೋತೀನಿ ಎಲಿ ಆಲ್ಬಮ್ ಸಾಂಗ್ ನಲಿಪುಡ ಇಜ್ಜಿ ಪಂಡೆ ಎಲಿತ ಶಾರ್ಟ್ ಮೂವಿ ಮಲ್ತೆಗೆ ಐಕುಂಬೆಗ್ ಇಡೀ ಅಂತಾರಾಷ್ಟ್ರೀಯ ಮಟ್ಟದ ಮ್ಯಾಗ ಅವಾರ್ಡ್ ತಿಕ್ಕನಿ ಆ ಅವಾರ್ಡ್ ಪತ್ತೊಂಬತ್ತಿ ನಿಜವಾದ ಸತ್ಯ ಎಲಿದೋದು ಯಾರು ಯಾನು ಮೇನೆ ಎಲಿನ್ ತೂ ತಿನೇ ಮೇನೆ ಕಾಲಿ ತೂ ಇನಿ ಅವಾರ್ಡ್ ಆ ಅವಾರ್ಡ್ ತೂ ತಾನಗಾನ್ ಒಂಜಿ ಕಾರ್ ಕಳೆದ ಒಂದು ಜವನೆ ಅವಕಾಶ ಕೊರಕ ಐಕ ಅವಕಾಶ ಕೊಡ್ತೀನಿ ಎಡ್ಡೆ ವಿಷಯ ಹೃದಯ ಶ್ರೀಮಂತಿಗೆ ನಾನು ಮೆಚ್ಚಿ ಎಡ್ಡೆ ಉಂಡು ಎಲ್ಲಿ ಜೀವಾಂಡಲ್ಲ ಹೃದಯ ಮಲ್ಲ ಇರ್ನ ಅವು ಇಂಕ ಸಮಾಧಾನ ಉಂಡು ಈ ಬೇತೆ ಬೇತೆ ದಾದ ಮತ್ತ ಮಲ್ದ ಚೆನ್ನಪ್ಪ ಸರ ಯಾ ಸ್ಟಾರ್ಟಿಂಗ್ ಮಾಡ್ತೀನಿ ಎಲಿ ಅವು 1.5 ನಿಮಿಷ ಅದಾವು 1.5 ನಿಮಿಷದ ಒಂದು ಶಾರ್ಟ್ ಮೂವಿ ಐಟ್ ರಾಜ್ಯ ಪ್ರಶಸ್ತಿ ಅವೇಡ ಬೊಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟ ಪೋನ್ ಅಂತಾರಾಷ್ಟ್ರೀಯ ಮಟ್ಟ ಎಲಿಕ್ ರಾಜ್ಯ ಪ್ರಶಸ್ತಿ ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟ ಪೋನಾಗ ಎಲಿ ಪೆರ್ಗುಡೆ ಎಲಿ ಬಾರಿ ಪಕ್ಕ ಪಕ್ಕ ಇಡ್ಬೋದು ಸರಿ ಅಂಚ ಸರ್ಟಿಫಿಕೇಟ್ ಪತ್ತಾತು ಮೇರೆಡ ತೋಜಪ್ಪ ಐಟ್ ಸರ್ಟಿಫಿಕೇಟ್ ಡನ್ ಐಟ್ ಬೊಕ್ಕ ಬೇತೆ ಬೇತೆ ಮತ್ತೆ ಮಲ್ತಾಗೆ ಐಡ್ ಬೊಕ್ಕ ಅರನೆ ಮಲ್ತೆ ಐಡ್ ಬೊಕ್ಕ ವಿಷಯ ಮರ ಎಂಚ ಮಲ್ತಾ ಏನು ಸ್ಕ್ರಿಪ್ಟ್ ಸರ್ ಸ್ಕ್ರಿಪ್ಟ್ ಅರನೆ ಅರನೆ ಐಡ್ ಬೊಕ್ಕ ಕುಲಿಂಪೆ
ಕುಲಿಂಪೆ ಸೈಡ್ ಪಕ್ಕ ಒಂಜಿ ತಗುಲೆ ಬಂದು ಮಲ್ತೆ ಪೆಸ್ಟ್ ಕಂಟ್ರೋಲ್ ದಕ್ಕಲ್ಲ ಪೂರ ನಿನ್ನ ಪಿಕ್ಚರ್ ಸರ್ ಇತ್ತೊಂದು ಪೊಸತ್ ಮಲ್ದೆ ಓ ಓ ಆ ಬುಲ್ಕಂದೊಡಿ ಮಂತೊಂದುಲ್ಲೆ ಅಲ್ಲೇ ಅಲ್ಲೇ తెలుపు అంచింది దాని ఏంటి ఒక తెలిపునని ఒక చావ అరనే తగులే ఉమిలి చెట్టవను ಕಾಫಿ ಕಾರ್ಡ್ರನ ಕಾಮಿಡಿ ವಿತ್ ಓಕೆ ವೀಕ್ಷಕರೇ ಇತ್ತೆ ನಮ್ಮ ರೆಡ್ ಸಿನಿಮಾಲ ಮೂಲ ರೆಡಿ ಆತನು ತೇರಂಟೆಲ್ಲ ಈಜಂತ ಊಸಂಟೆಲ್ಲ ರೆಡ್ಡಲ್ಲ ರೆಡಿ ಆದ ಪುನಗ ನಮ್ಮ ಇತ್ತ ಬಜೆಟ್ ಏತಂದು ಏರಿಗಳ ಗೊತ್ತಿಜ್ಜಿ ನಂಗಿತ್ತ ಅಗಲ್ಡನಿಗೆ ಏನಿಗ ನಬೆ ಚನಿಲ್ ಚನಿಲತ್ತಿ ಸನಿಲ ನವಿಲ್ ರಾಜ್ ಬಜೆಟ್ ಏತುಂಬೆ ಬಜೆಟ್ ಮಲ್ಲದಲ್ಲ ಬಜೆಟ್ ನೆಕ್ ಹೆಚ್ಚು ತೆಚ್ಚುಕೊಂಡ 45 ಹಿಡಿದು 5 ಲಕ್ಷ ಲೋ ಬಜೆಟ್ ಏತ್ಯ ಅತತ್ 55 ಆತ 55 ಏತ್ಯ ಅತತ್ ಅಜ್ಪ ಆತನ ಅಂದತೆ ಅಜ್ಪ ದಿಪ್ಪ ಅಜ್ಪ ಎತ್ತು ಬನ್ನಿ 55 ಆತನ 75 ಲಕ್ಷ ಇವನ ತಿಗಲಿಗೆ ದೀತಂಡು ರಾಹುಲ್ರೆ ಓಯ್ರಾ 40 ಲಕ್ಷಡು ತೇರಂಟೆಯನ್ನು ಸುಳ್ಳಿ ಕಟ್ಟಾವೆ ಅಂದು ಬಂತೇವೆ 75 ಅಲ್ಲ ತೇರಂಟೆ ಸುಳ್ಳಿ ಕಟ್ಟದು ಅವು ಒಂದೆಣ್ಣು ಯಾನ್ ಸುಳ್ಳಿ ಕಟ್ಟದು ಬೋತೆ ಇಮನ್ ದೀವೋಲಿ ಅಪನ್ಲ ಇರ್ 75 ಲಕ್ಷ ರೂಪಾಯಿ ಆತನ್ ಇತ್ತೆ 75 ಆತ ಆತೆ ಆತೆ ಇದು ಇತ್ತೆ ಆನ್ಲೈನ್ ಪಬ್ಲಿಸಿಟಿಗೆ ಒಂಜಿ ಚೂರು ಆನ್ಲೈನ್ ಬರ್ಚಿ ಈತಿ ಯಾವ ಸರಿ ಅವಳು 75 ಆತನಿಗೆ ವೀಕ್ಷಕರಿಗೆ ಕೇಂಡರತ್ತ ಒಂಜಿ ಸಿನಿಮಾಗ ಪಿದಾಡ್ನಾಗ ಕಮ್ಮಿ ಇಪ್ಪುಂಡು ಐದು ಬಕ್ಕ ಅವು ಏನೊಂದು ಬೋಪು ಮ್ಯಾ ನಿಖಿಲ ಬದವು ಒಂದು ಕುಂಟಲ ಬದವು ఏపుల పదవు ಕೇಬಲ ಬದವು ಈ ರೇಟ್ ಪಾಡ್ದಾರು ఎండ ధాల కేనొచ్చి మేరే కించిన కేను తుంబర ఎండ కేనొచ్చి ఒక ಕಾಸು ಕೊಡ್ತೀನಿ మే కాచు బోడుంది పండదిత్తి ಯಾನ ఎక్కువ ಮ್ಯಾಗ ಕಾಸಿಗೆ ಅರೇಂಜ್ಮೆಂಟ್ ಮಲ್ತೆ ಕಣತ್ತಿತ್ತು ಬಟ್ಟಿಡ್ ಪಾಡ್ದು ಬುಡಿ ಐಟಿ ಏತ್ತು పోతును ಎಂಚಿನ పోతును ಯಾಂತ ಅವು ಮುಗಿ ಬಕ್ಕ ಪಿರ ಬಂಡೆ ಪಿರ ಕಾಸಾವಡು ಬಕ್ಕ ಪಿರ 15 ಪಾಡಿ 15 ಪಾಡ್ದ ಮನದಾನಿ ಕಾಂಡೆ ತೋಪೆ 15 ಲಜ್ಜಿ ಬಟ್ಟಿ ಲಜ್ಜಿ ಮ್ಯಾ ಸಾಧು ಚೆನ್ನಪ್ಪ ಏತ್ ಬಜೆಟ್ పోతుండు ಬಟ್ಟಿಡಿ ಏತ್ ಪಾಡ್ತಿತ್ತು ನೀ ಜನ ಗೋಣಿ ಆ ಜನ ಪನ್ಪುನ ದಲ ಮಲ್ಲ ಸಂಗತಿ ಎತ್ತು ಸರ್ ಮುಕ್ಕಲಿಡ್ದು ಕಮ್ಮಿಂಡ ಮಲ್ಲ ಸಂಗತಿ ಎತ್ತವು 1.5 CR ಹತ್ರ ಪಾಡ್ದಿನೇಟು 1 CR ಬಟ್ಟಿಡು ಒಂಜಿ ಕೋಟಿ ಚಿಲ್ಲರೆ ಇತ್ತನ ಸರ್ ಆಸೆತ್ತಿನ ಎನ್ನ ಬೊಡೆತಿ ಕೋಣಿಟ್ ಕಂತು ಕೊರಿಯಲ್ಲ ಯಾನ ದೊಡ್ತೆ ತಾತು ಹೋತನ 1 ಕೋಟಿ 1 CR ಕರೀದು ಮಲ್ಲ ಸಂಗತಿ ಎತ್ತು ಸರ್ ಮಲ್ಲ ವಿಷಯ ಎಂಕದಲ್ಲ ಅವು ಸಿಲ್ಲಿ ಬಜ್ಜಿ ನಿಕ್ಕ ಮಲ್ಲ ತೋಜೋಡು ನಾ ಬಟ್ಟಿಗೆ ನನ್ನ ಏತ್ ಪಾಡ್ದೋಡು ಒಗಟ್ ಬೋಜ್ ಒಂಚತ್ತು ಸರ್ ರಾಹುಲ್ ಹಲೋ ಹಲೋ ದೇ ಮಲ್ಲಿಕ ಎನ್ನ ಬಡಿದಿ ದೇರೆ ಬಾಸಂಡೆ ಇರಗ ಸ್ವಂತ ಸ್ವಂತ ಉಂಡೆ ಮಲ್ಲೆ ಬಾಸಂಡೆ ಇರಗ ಆನ್ ಮಲ್ಲಿಕ ಮಲ್ಲ ಅಡಪ್ಪ ಸಂತಾನ ಆ ಗೋಂಟು ಮಂಡಿರ ಪತೊಂದು ಟಿವಿಗೆ ಪೋರೆ ಬಲ್ಲಿ ಬತ್ತಿರತೆ ಯಾನು ಆನ್ ಯಾನು ಅವು ಪಂತ ಬತ್ತು ಪಂತ ಬಲೆ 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 ಇಲಾಗ ಬಲೆ ಇರಗ ಯಾನ್ ಬರ್ತ ಚೂರು ಇತ್ತ ಬರ್ತಾನೆ ಹೌದಾ ಅಕುಲ್ ತೇರಂಟೆ ಪೋಡು ಇರ್ನ ಊಸಂಟೆ ಪತೊಂದು ಪೋಡ್ಚಿಂದ ಪಂತಿರತ ಯಾನು ಆನ್ ಫೋನ್ ದಿಲ್ಲ ದೀಪ್ ಫೋನ್ ದೀಪನತ್ತು ಬಲೆ ಇರು ನೆತ್ತಿಗೆ ಮಾಡುವೆ నువ్వు బోడ ఊసంటే అంటే ఇల్లు ఇంటి కట్టిన సత్య పంట మరే ఎన్న బోడ తిన పాలతో జాగ బైదిన వాళ్ళకి బైదిన జాగను మారుతుంది మనం నువ్వు ఊసంటాం మేనా ಫೀಲಿಂಗ್ ತೂಲೆ ಈ ಮೈತ ಫೀಲಿಂಗ್ ತೂನಾಗ ಈ ಪಿಕ್ಚರ್ ಬೋಡ ಪನ್ಪಿನೊಂಜಿ ಕೆಲವೇರ್ನ ಮಂಡೇಡು ಬತ್ತು ಅವು ಭಾಷೆಗೆ ಬೋಡಾದ ತ್ಯಾಗ ಮಲ್ತಿನ ವ್ಯಕ್ತಿನ ಕಣ್ಣಡು ನೀರು ಬರ್ಪಿನ ನೀರತ್ತವು ನೆತ್ತೇರವು ಗೊತ್ತಾಯ್ತು ಬುಡಿದೇವು ನೈಟ್ ಕಡೆ ನೀರು ನೋಡತ್ತಿ ಸರಿ ಇತ್ತೆ ವಿಷಯಕ್ಕೆ ಬರ್ಕ ಕುಮಾರಣ್ಣ ಇತ್ತೆ ನಮ್ಮ ತೇರಂಟೇಡು ಆಕ್ಟರ್ ಆಕ್ಟ್ರೆಸ್ ಪೂರ ಕಾಸ್ಟಿಂಗ್ ಏನೇನು ಮಾತಾಡ್ದಾರು ರಾಹುಲ್ರೆ ಇತ್ತ ಹೊಸ ಜೋಕುಲ್ ಮತ ಬೈದೇರು ಮಸ್ತ್ ಜನ ಅಕ್ಲೆಗೆ ಅವಕಾಶ ಕೊರ್ಕ ಅಕ್ಲೆ ಕಾಸ್ಲ ಒಂಚೂರು ಕಮ್ಮಿ ಕೊರಂಡ ಹಾಕೊಂಡು ಬಂದು ಯಾನ್ ಹೊಸ ಜವನರೇನೆ ಪಾಡ್ದು ಲೋ ಬಜೆಟ್ ಮಲ್ಪಗ ಅಂದ್ರೆ ಎಡ್ಡ ವಿಷಯ ಇಂಬೇಡ ಪಂಡಿನಿ ಯಾನ್ ಇಂಬೆ ಬಂಡೆ ಅಕುಲ್ 4 ಜನ ಬೋಡೆ ಅಂದು ಮಂಡೆ ಅಕುಲ್ ಕಮರ್ಷಿಯಲ್ ದೃಷ್ಟಿ ಅಕಲ್ನ ಮಂಡೆ ಇತ್ತು ನಂದ ಥಿಯೇಟರ್ ಜನ ಬರ್ಪೆ ರಿಜಿನ ಟಾಕೀಸ್ ಜನನೇ ಬರ್ಪುಜಿಂದ ಬಂಡೆ ಅಂದೆ ಬಂಡಿಲಕ್ಕನೆ ಪಂಡೆ 75 ಲಕ್ಷ ಇವನ ತಿಗಲಿಗೆ ದಿಯೆ ಕುಮಾರಣ್ಣ ನವಿಲ್ ರಾಜ್ ಪಂಪಿನ ಕೆಲವು ಸರ್ತಿ ಕರೆಕ್ಟ್ ಅವು ದಯಪನ್ನಗ 4 ಜನ ಯಾಕಂದ್ರೆ ರಂಗಭೂಮಿ ಆವಡು ಸಿನಿಮಾ ಆವಡು ಪಾಪ ಬಾರಿ ಬಂಗ ಬೈದಿನ ವ್ಯಕ್ತಿ ನಗಲು ನಾಲ್ಲ
ಇನ್ನು ಈ ರಂಗಭೂಮಿಡ್ ಓಡೆ ಪೋಂಡಲ ಆ ಪುದರ್ ಕೇಳಿ ಕೂಡಲೇ ಜನಕುಲ್ನ ಕೆಬಿ ಒಂಜಿ ನಮೂನೆ ಇರ್ಮನೆ ಆಯ್ಲೆ ಕಾಪುನು ನಮ್ಮ ತುಳುನಾಡದ ಜನಕುಲು ಅಕ್ಕಲು 4 ಜನ ಬೋರ್ಡೊಂದು ಜನಕುಲನ ಒಂಜಿ ಅಭಿಪ್ರಾಯ ಎಂಚಿನೊಂಜಿ ಸೆಲ್ಫ್ ಪಬ್ಲಿಸಿಟಿ ಇದೆ ಮಾರಿ ಕೇಪಲ ಪದವು ಇರ್ನೇಟ್ ಏರ್ ಮಾತಾಡ್ಲೇರಿಯೇ ಉಲ್ಲೇರ್ ಬಾರೆ ಪಾತ ಉಲ್ಲ ಅಯ್ರೆ ಬೋರ್ಮಂಟದ ಏರು ಓಳರಿ ಹಾಯ್ ಉಲ್ಲೆ ಮಗ ಗಲ್ಗೆಲ್ಗೆ ಮಾರಿ ಮಾರಿ ಅನ್ಪತ್ತವ್ರಿ ಉದ್ದದೆ ವಾಮಂಜೂರು ಪಾತಿರ್ ಬೆಟ್ಟಿಗೆ ನಾಳೆ ಇದಾಯ್ ಮಾಡಿ ಆಯಲ ಉಲ್ಲೆ ಮಗ ಆಯ್ರಿ ಉಲ್ಲೆ ಓವರ್ ಬ್ರಿಡ್ಜ್ ದಾಟಿಟ ಒಂಚ ದುಂಪೋಣ ಗುಲ್ಡು ಏನಿಲ್ಲ ಪಾಸಿಂಗ್ ಅನ್ನೋದು ಮೆಲ್ಲ ನಡ್ ಆಯ್ ಸ್ಲೋ ಬರ್ಪೆ ಆಯ್ ಫೋನಾಗ ಕಾರ್ ತರ್ತ ಪಿಜಿನ್ ಸಯ್ಯ ಅಂತ ಸ್ಲೋ ಬರ್ಪೆ ಆಯಲ ಉಲ್ಲೆ ಪಡೀಲ್ ಸರ್ ಪಡೀಲ್ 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 ಅಕ್ಕಲ್ ಮಾತ ಉಳ್ಳೇರ್ ಸುಮಾರು ಜನ ಉಳ್ಳೇರ್ ಮಾತ ಯಾವ ಅಂಚೆ ಕುಟಾಲ್ ಉಳ್ಳೆ ಆಯ್ ಗುಂಗುರು ಕುಚಾಲ್ದೆ ಉದ್ದದೆ ಉಳ್ಳೆತ ಆಯ್ ಗುಂಗುರು ಕುಚಾಲ್ದೆ ಉಳ್ಳಿ ಆಯ್ ಬಣ್ಣಗೆ ಹೆಂಗ್ ಲಕ್ಕ ತುಂಬ್ತೋಡ್ಗೆ ಮಾತ್ರ ಅದು ಕಾಚ್ ಮಾಡಿ ಯಾನು ಆಯ್ ಬಣ್ಣಗೆ ಅಂತ ಲಕ್ಕ ತುಂಬ್ತೋಡು ಕುಮಾರಣ್ಣ ಅವ ಯಾನ್ ಬಣ್ಣಗ ರಪ್ಪ ತಿರ್ಗಿನಿ ಇದೇ ತೇರಂಟದ ನಾಯಕಿ ನಟಿ ಏರಿಂದು ನಿಕ್ಲೆ ಒಂಜಿ ಸಸ್ಪೆನ್ಸ್ ಉಪ್ಪು ಅವು ಏರಿಂದು ನಮ್ಮ ಕುಮಾರಣ್ಣ ನಾಯಕಿ ಏರೇನ್ ಪಾಡ್ದಾರಿ ಮೇರೆ ಯಾನ್ ಪಂಡ ರಾಹುಲ್ ರೇ ನಮ್ಮ ಒಂಜಿ ಸ್ಥಳೀಯ ಪ್ರತಿಭೆನೆ ಈ ಭರತನಾಟ್ಯ ಇನ್ನು ಡಾನ್ಸ್ ಮತ್ತೆ ಗೊತ್ತಿತ್ತೇನೆ ಅಂತ ಭಾಷೆ ಗೊತ್ತಿತ್ತೇನೆ ಅಂತ ಭಾಷೆ ಇತ್ತಿನ ಒಂಜಿ ಕುಡ್ಲದನೆ ಒಂಜಿ ತುಳುತ ಪೊಣ್ಣನ ನಾಡ್ದು ನಮ್ಮ ಲೋ ಬಜೆಟ್ ಪಿಕ್ಚರ್ ಅತ ಕರೆಕ್ಟ್ ಅಂಚ ನಾಡ್ದು ಮಲ್ಪುಗ ಪ್ರತಿಭೆಲು ಮೂಲ ಬೋಡನ ತುಪ್ಪನಾಗ ನಮ್ಮ ಓಡಿದೆ ಈ ಬೇಡ ಬಂಡೆ ಇಮೇಂಜಿನ ಬಂಡೆ ಇಂಬೆ ಬಂಡೆ ಬ್ಯಾಂಗ್ಳೂರ್ದು ನಮ್ಮ ಹೀರೋಯಿನ್ ಕನಕ ಬ್ಯಾಂಗ್ಳೂರ್ದು ಕಂತಂಡು ಅವು ನಮ್ಮ ಕೊಂಜಿ ಬೇತೆ ಕನ್ನಡ ಡಬ್ಬಿಂಗ್ ಗೆಡ್ಡೆ ಹಾಕೊಂಡು ವೈಡ್ ಮಾರ್ಕೆಟ್ ತಿಕ್ಕೊಂಡು ಸ್ಯಾಟಲೈಟ್ ತಿಕ್ಕೊಂಡು ಸುಡ್ಕಾಡ್ ತಿಕ್ಕೊಂಡು ಬಂದು ಪೂರ ಎನ್ನ ಮಂಡೆ ದಿಂಜಾಯಿ OTT ತಿಕ್ಕೊಂಡು ಪೂರ ತಿಕ್ಕೊಂಡು ಬಂಡೆ ಇಂಬೆ ಅಲ್ತ ಒಂಜೇನು 19 ಪೂಜಾ ಅಂದು ಪೊಣ್ಣು ಪೂಜಾ ಅಂದೊಂಜಿ ಪೊಣ್ಣನ್ ಕಂತೆ ಕಂತೆ ಅಲ್ಲೇನು ಕಂತನ ಮಲ್ಲೆತ್ತು ರಾಹುಲ್ ರೇ ಪೂಜೆ ಅಂತೆ ಅಲ್ಲಲ್ಲ ಈಮೇನಲ್ಲ ಒಂಜಿ ಅಬತ್ತಾರ ಮೀನಿ ತೂಣ ಉಂಡತ್ತೆ ಅವು ಮಂಡೆ ಹಾಳಾದು ಪೋತು ಇಡ್ಡಿ ದಿನ ಇಂಬೆ ಪೂಜೆ ಒಂದೇ ಪುನವೆಣ್ಣಿ ಇಂಬೆ ಅಲೆಗ್ಲಂಚೆನೆ ಡ್ರೆಸ್ ಆನಾಗ ಡ್ರೆಸ್ ಪೂರ ಮಲ್ತಾಯಿ ಬೊಕ್ಕ ಈ ಮೆಲ್ಲೆಪ್ಪುನ್ ಈ ಮೆಲ್ಲೆತ್ತು ಇಂಬೆ ಪೋದು ತೂದು ಇಂಬೆ ಓಕೆ ಮಲ್ಪುನ್ ಇಂಬೆ ಬೊಚ್ಚಿಂದ ಬಂಡ ಇಂಬೆ ಕೂಡ ಚೇಂಜ್ ಮಲ್ಪುನ್ ಮಕ್ಕಳ 2 ಗಂಟೆ ಐಕೆ ಅಂಡ್ ತಿಗಲ್ದ ಗಟ್ಟ ಅಲ್ಲಿಗೆ ಓಷನ್ ಪಾಲ್ಡ್ ರೂಮ್ 22,000 ರೂಪಾಯಿ ರಾಹುಲ್ ರೇ ಪೊರಿಸುವೆ ಬೆಗರತ್ತು ನೆತ್ತೆರು ವೈದನ್ 22,000 ರೂಪಾಯಿ ರೂಮ್ ಕಾಸ್ಕೋರ್ ನೀ ಮನ ತಿಗಲೆಗೆ ತಿಂಡು ಆಯ್ತೊಟ್ಟಿಗೆ ಅಲ್ಲ ಅಪ್ಪೆಗೆ ಓಲ್ ಶೂಟಿಂಗ್ ಪೋಂಡು ಶೂಟಿಂಗ್ ದ ಕೈತಲ್ ಅಲೆಗೆ ಜಪ್ಪೆರ ಒಂಜಿ ಇಲ್ಲ ಅಲೆಗೆ ಜಪ್ಪೆರ ಇಲ್ಲ ಜೆತ್ತನ ಮಲ್ಲೆತ್ತು ಸೈಯಡಪ್ಪ ಅಲ್ಲಿ ಲೆತ್ತೊಂದು ಬೋಪಿ ನಿಂಬೆನೆ ಇಂಬೆ ಲೆತ್ತೊಂದು ಪೋದು ಆ ಪರಬುನು ಜಪ್ಪಡಾದ ಇಂಬೆ ಬರ್ಪಿನಿ ಬೊಕ್ಕ ಇಂಬೆ ಬನ್ನ 2 ಗಂಟೆ ಅಲ್ಪಡ್ದು ಬನ್ನ ಒರ್ತಿ ಜಪ್ಪುಂಡವಲು ಒರ್ತಿ ಬಗ್ಗೆ ಯಾನ್ ಒಟ್ಟಿಗೆ ಜಪ್ಪ ಈ ಹೆಚ್ಚು ಪಾತೀನಿ ಅಲ್ಲ ಅಂಚಾಂಡು ಸರಿ ಪೂರ ಬುಡ್ಲೆ ಒಂಜಿ ಸುದ್ದಿಗೆ ಅಂಡಾನು ಹೀರೋಯಿನಿಗೆ ದಲ ಬಲಸೊಡಿಗೆ ಅಗೆಲ್ ಬಲಸಲೆಕ್ಕ ಹೀರೋಯಿನ್ ಹಾಲು ತಿನ್ಪಿನತ್ತು ಮೇರೆ ಅವು ತಿನ್ಪಿನತ್ತು ಒಂಜಿ ಲೋಕದವು ಅಲ್ಲಿಗೆ ತಿನ್ರೆ ಅಂಚಿನೇ ಅವಡು ಎಂಕುಲ್ ಖಾಲಿ ಅಲ್ಪ ಪಡ್ಗಂಚಿನ ಎಂಕುಲು ಮಲ್ದ ಅಲ್ನ ಆ ಒಂಜಿ ಅಗೆಲ್ ಬಲಸಿಲಕ್ಕನೆ ಅವು ಪೇಪರ್ ಬರ ಬತ್ತಿತ್ತು ಐದು ಬೊಕ್ಕ ಒಂಜಿ ದಿನ ಜುಲಾಬ್ ಅಲೆಗೆ ಜುಲಾಬು ಆನಮನೆ ತಿಂದಿರ ಜುಲಾಬಿ ಅಬತರ ಬೋಪಿ ನಿಂಬೆ ಇಂಬೆ ಅಲ್ಲೇನು 11 ಪೋದು ಅಲ್ಲಿಗೆ ಡಾಕ್ಟರ್ ನಡೆ ಪೋರೆ ಇಂಬೆ ಡೈರೆಕ್ಟರ್ ಅವಡಿಗೆ ಇಂಬೆ ಅಲ್ಲೇನು 11 ಪೋದು ಅಲ್ತು ಬನ್ನ ಕೂಡ ಆನಿ 2 ಗಂಟೆ ಒಂದು ಪೂರ ಇಮ್ಮನ ಸರಿ ಆವಡೆ ಹೀರೋಯಿನ್ ನಿಖಲ್ನ ಹೀರೋಯಿನ್ ಕತೆ ಕೇಂಡೆ ಮೇರೆ ಇಂಚಿನ ಪದವು ಕೇಪಲ ಪದವು ದಾರಿ ಏರೇನ್ ಕಂತಾರಿ ದಾಲ ದೂರ ದಾಲ పోతుంది ಅಂಚಿ ಇಂಚಿ ಮತ್ತೆ పోತೀನಿ ಅತ್ತೆ ನಮ್ಮ ಊರುಡ್ದೇ ಸಟ್ ಮಾಡ್ತೀನಿ ತೋಚೋಡು ಈಗ ನಿಜ ಸತ್ಯವಾದ ಗೊತ್ತೊಚ್ಚಿ ಏನೊಂದಿನ ಶೂಟಿಂಗ್ ಸ್ಪಾಟ್ దాన్ని ಫಸ್ಟ್ దాన్ని పోనಗ ಒರ್ತಿ ಸೀರೆ ಮತ್ತೆ ತುತ್ತು ಏಸ ಬಾಡ್ದು ತರಕು ಜಲ್ ಬಿರ್ಕಲ್ ಬಾಡ್ದು ತಿರ್ಗು ಒಂದಲ್ಲ ಮಾಸ್ತಿ ಬೈದ್ರ ಮಾರ್ನಿಮಿಯ ಇಂಚಿನ ಅಂದ ಇಂಕ ಅಂದಾಜಾಜಿ ಬೊಕ್ಕ ಪ್ರೊಡಕ್ಷನ್ ಒಂಜಿ ಹುಡುಗೆ ಬಂಡೆ ಅವು ಹೀರೋಯಿನಿ ಸರ್ ಇವಳು ಹೀರೋಯಿನ್ ಅಂಚಾತ ಇಂಕ ನಿಜವಾದ ಗೊತ್ತು ಇಜ್ಜಿಂದ ಗೊತ್ತೇಜ್ಜಿ ಅವನು ಮೋನೆಲ್ಲ ಆತ ಪೊರ್ಲು ಚೆನ್ನಪ್ಪ ಒಲ್ತ ಬಣ್ಣವು ರಾಹುಲರೇ ಅವೇನು ಬಾರಿ ಕಾಸು ದೋಸ್ತ ಕಾರ್ಕಳದಲ್ಲಿ ಸಂಬಂಧನೇ ಪೂರ್ಣ ಸಂಬಂಧ ಕ್ಲೋಸ್ ಆತಿ ಟ್ಯಾಲೆಂಟ್ ಅಭಿನಯನು ಅರೆತ ಬರ್ತೀನಿ ಅಂಚಿತ್ತ ಪೊಣ್ಣು ಅಂಚೆ ಕಾರ್ಲಾಡಿದ ಯಾಲು ಇಪ್ಪೋಡು ಪನ್ಪಿನ ಉದ್ದೇಶ ಅಲ್ಲಿ ಪರ್ಸಿದ ಎಡ್ಡೆ ಟ್ಯಾಲೆಂಟ್ ಕುಡ್ಲ ಕಾರಣ ಮಾಡ್ಯಾನ ಎಂಚಲೊಂದು ಕಾಸು ಪಾಡ್ನೆ ಅಂದ ಆತ ಎಡ್ಡೆ ಹೀರೋಯಿನ್ ಅಲ್ಲ ಈ ಮಣಿಪಚ್ಚಿ ದಾಂಬಟ್ ಬಾ ಪೊಣ್ಣ ನಾನು ಬರ ದಾತಾನ್ ದಾಂಬಟ್ ಯಾನು ರೆಡಿ ನೋಡ್ದು ಬೊಕ್ಕ ಇಂಕಲ್ ಶೂಟಿಂಗ್ ಸ್ಪಾಟ್ ಇತ್ತೀನಿ ನಮ್ಮ ಇಲ್ಲದ ಮುಟ್ಟ ಬೋಳರ್ ಅಲ್ಪನೆ ಅಲ್ಪನೆ ಮುಟ್ಟ ಅಂಚೆ ನನ್ನ ಕಾಂಡೆ ಡ್ರೆಸ್ ಮಾಡ್ತದೆ ಆಯ್ ಬರ್ಪಣಿ ಒಕ್ಕಡೆ ತಾಯಿಗೆ ಒಕ್ಕ ಇಲ್ಲ ಪೋಲ್ ಎತ್ತ ಬಂದು ಯಾನು ವ್ಯಾಪಲ ಪಾಟ್ನ ಚಡ್ಡಿ ಬರ್ತು ಚಾತ ಕೈತಲ್ಲ ಚಡ್ಡಿದೆ ಚಡ್ಡಿ ಬೋಡಿ ಚಡ್ಡಿ ಚೆಂದ ನರಕ ಅಂಚೆ ಬತ್ತು ಕುಳ್ಳೆ ಕುಳ್ಳು ತಾನಾಗ ಆ ಪೊಣ್ಣು ಏನ್ ನಡಿ ಬತ್ತಲ್ಲ ಹೇಯ್ ಹುಡುಗ ಇಲ್ಲಿ ಟಾಯ್ಲೆಟ್ ಎಲ್ಲಿ ನೋಡಿ ಬಾ ಅದ್ರಲ್ಲಿ ನೀರು ಉಂಟ ನೋಡು ಒಂದು ಕೊಡಪ ನೀರು ಹಾಕು ಎಂತ ಪಂಡಿನಿ ಆ ಪೊಣ್ಣು
ಇಚ್ಚರು ಪ್ರೊಡ್ಯೂಸರ್ ಕಕ್ಕುಸುಗು ಪ್ರೊಡ್ಯೂಸರ್ ಕಕ್ಕೋಸು ನೀರ್ ಪಾಟ್ ಪೈನಂಚಿನ ಆಳ್ ಪೊಣ್ಣು ವೀಕ್ಷಕರೇ ತೂಲೆ ಒಂಜಿ ಒಂಜಿ ನಿರ್ಮಾಪಕಗೆ ಏತು ಮಾತ ಕೇನೋಡ ಅದು ಬರ್ಪುಂಡು ಅವ್ನು ನಿಕ್ಲ ಆಲೋಚನೆ ಮಾಡ್ತಾರೆ ಹೌದು ಸರ್ ಹೌದು ಅದ ವಿಷಯದ ಬನ್ನಾಗ ಎಂಗ್ಲ ಪ್ರೊಡಕ್ಷನ್ ಒಂಜಿ ಹುಡುಗಿಯಲ್ಲಿ ಸೇಮ್ ಮೇರ್ಲಕನೆ ಗೌರ್ಮೆಂಟ್ ಮುಸುಂಡು ಮಾತ ಅಂಚೆ ಕೂಂಡೆ ಇರ್ಲ ಅಮರ್ ಜೋಕ್ಲು ಅಂಚಾಲ್ ಕನ್ಫ್ಯೂಷನ್ ಆದಿ ಇದು ಕುರೆಪಾಟ ಅಂಗಿ ಮಾತ ಪಾಡ ಬೈತೇನೆ ಸರ್ ಅಂಚ ಕನ್ಫ್ಯೂಷನ್ ಆದು ಇಂದೇ ಜನ ಬಂದು ಅಲ್ಲಿ ಕನ್ಫ್ಯೂಸ್ ಆದ ಕನ್ಫ್ಯೂಷನ್ ಆದು ಪೇದ ಮಾತೆ ನಾತಿ ಪಕ್ಕದಲ್ಲ ವಿಷಯ ಮನದ ಸಾರಿ ಕೆಂದಲ್ಲ ಹೇರಿ ಎಂಡ ಸಾರಿ ಕೆಂದಿ ಚಲ್ ಅವು ಹೆಚ್ಚಿನ ಅಂಶ ಆಡ ಯೂನಿಟ್ ಎಡಕ್ಕೆ ಒಂದು ಪುಡಿ ಇರ್ಲಾಕನೆ ಕುಡೋರಿಲ್ಲ ಆಡ ಸಾರಿ ಅಂತ ಅಂಚೆ ಹೀರೋಯಿನಿ ಭಾರಿ ಎಡ್ಡೆನಲ್ಲ ಭಾರಿ ಎಡ್ಡೆ ಸರ್ ಒಡೆ ಮುಟ್ಟ ಪನ್ನಗ ಯಾನ್ ಈತ್ನೆಟ ಅಲ್ಟ ದಾಲಕ್ಕೆ ಎಂಡಲ್ಲ ದಾಲ ಪಂಡಲ್ಲ ಎಂಕು ಆ ವಿಷಯ ಇಡ್ಲ ಆಪುಜಿ ಬಂತು ಜಲತ್ತೆ ವೀಕ್ಷಕರೇ ತುಳು ಸಿನಿಮಾಗೆ ಅಪ್ಪಲೆ ಒಂಜಿ ಸಾಂಗ್ ಒಂಜಿ ಜೀವಾಳ ಅಪ್ಪಂಡ ಆ ಸಾಂಗ್ ಹಿಟ್ ಆಂಡ ಫಿಲ್ಮ್ ಹಿಟ್ ಆಂಡ ಲೆಕ್ಕ ಮೇರೆ ಪದವು ನಮ್ಮ ಸಿನಿಮಾಡು ಕುಮಾರಣ್ಣ ಏತ್ ಒಂದು ಪದಕಲು ಪಾಡ್ದಾರು ರಾಹುಲ್ 4 ಸಾಂಗ್ ಇತ್ತು ಶೂಟಿಂಗ್ ಸ್ಟಾರ್ಟ್ ಅಪ್ ನಡೆದು 4 ಸಾಂಗ್ ಒಂದು ಇತ್ತು ಇಂಬೆ ಪಂಡೆ ಒಂಜಿ ಐಟಮ್ ಸಾಂಗ್ ಬೋರ್ಡ್ ಎಂದು ಬಂಡ ಜವನರೆಗಿತ್ತು ಐಟಮ್ ಸಾಂಗ್ ಬೋರ್ಡ್ ಒಂದು ಬಂಡ ಆಂಡ ನನ್ನ 4 ಕೂತಿನ 5 ಕದ ಅವಡು ಬಂಡೆ ಆ ಒಂದು ಪಂಡೆ ಐಕ್ ಪೊಣ್ಣನ ಉಲ್ತಕ ನೋಡು ಚೆನ್ನೈ ಹಿಡ್ದೆ ಬೋರ್ಡ್ ಒಂದು ಬಂಡೆ ಚೆನ್ನೈದನೆ ಪೊಣ್ಣು ಬೋರ್ಡ್ ಒಂದು ಬಂಡೆ ಚೆನ್ನೈಗೆ ಬೋದು ಒಂಜಿ ಪೊಣ್ಣನ ಪತ್ತೊಂದು ಒಂಜಿ ಪುಳಿ ಮುಸುಂಟದ ಒಂಜಿ ಪೊಣ್ಣನ ಪತ್ತೊಂದು ಮೇಕಪ್ ಉಪುಳಿ ఒక తేరంటದ సినిమా తేరంటದ ಒಂಜಿ ಸೆಟ್ ಬೋರ್ಡ್ ಉಂದು ಬಂಡೆ ಆ ತೇರಂಟದ ಉಲ ಹಿಡ್ದು ಪೊಣ್ಣು ಬರ್ಪಿನ ಸೀನ್ ಉಂಟು ಬಂಡೆ ಅವಲ ಆ ಒಂದು ಬಂಡೆ ಸೆಟ್ 1 ಲಕ್ಷ ರೂಪಾಯಿ ಕೂಡ ಪಾಡು ತೇರಂಟೆಗೆ 1 ಲಕ್ಷ ಪಾಡ್ದ ಪೊಣ್ಣನ ಕಂತದು 40 ರಡ್ಡು ದಿನಕ್ಕೆ 75,000 ಲೆಕ್ಕ ರಡ್ಡು ದಿನಕ್ಕೆ 1.5 ಲಕ್ಷ ಕೊಡ್ತಾಯಿ ಮನ ತಿಗಲಿಗೆ 1.5 ಲಕ್ಷ ರಡ್ಡು ದಿನ ಕಾಣ್ ಆ ರಡ್ಡು ದಿನ ಆಯಿ ಬೊಕ್ಕ ಗುಡ ರಡ್ಡು ದಿನ ಶೂಟಿಂಗ್ ಬಂದಿನ ಹೌದೇ ದಯಬಂಡ ಆ ಪೊಣ್ಣು ಪೋಯರಾನಾಗ ಇಂಬೆ ಪನ್ಪಾದಿನಿ ಆಳ್ಟ ಇಮೇನೆ ಪನ್ಪಾದಿನಿ ಮುಜಿ ಕಾಸ್ದ ನಾನು ಮಂಡ ಈ ಆಳು ಬರಂದು ನಾನು ಪೋಗಂದೆ ಈ ಹೇಳಿ ಇನ್ನೊಟ್ಟಿಗೆ ಬರೋದೇ ನಾನು ಹೋಗದೆ ಇಮೆ ಅಲ್ಲೇನು ಪಾತೊಂದು ರಡ್ಡು ದಿನ ಚೆನ್ನಾಗಿ ಬೋತಿನ ಇಡೇ ಬಂದಾಗ ರಡ್ಡು ದಿನ ಶೂಟಿಂಗ್ 2 ದಿನ ಚೆನ್ನಾಗಿ ಬೋದು ನವಿಲ್ ಅಲ್ಲೊಟ್ಟಿಗೆ ಒಂಜಿ ದಿನ ಇತ್ತಾನೆ ಅವು ಸಾಂಗ್ ಅವು ತಮ್ಮೆ ಅಲ್ಲಿ ಆಯನ ಬಿಡು ಏನನ್ನು ಪತ್ತೋನಿಯ ಹೆಂಗ್ ಮೊಬೈಲ್ಗೆ ಏನದೆ ಏನನ್ನು ಪತ್ತೋನು ಗಟ್ಟಿ ಪತ್ತೋನಿಯ ಅವು ಆಯ್ತ ಸರಿ ಕೇಪಲ ಪದವು ನಮ್ಮೆಟ್ಟು ಏತು ಪದಕುಲ್ಲ ಎಂಚಿನ ಮರ ಎಂಕ ಒಂಜಿಲ ಗೊತ್ತಾಪುಜಿ ತಾಗಿನಿಗೆ ಎಂಡೊಂಬೆ ಅಲ್ಪ ಅಲ್ಪ ಬೋದು ಒಂಜೊಂಜಿ ಎಲ್ಲೆಲ್ಲೆ ತುಂಡು ಮಲ್ತೊಂತಿ ಅವಳೊಂಜಿ ಒಂದು ಪಾತೆರ್ನಾಗೆ ಈ ಮೇಟ್ ಒಂಜಿ ಬೆಟ್ಟದಾಗೆ ಎಂಜಿನ ಮಲ್ತೊಂದು ಸತ್ಯ ಉಂಟು ಶೂಟಿಂಗ್ ದಲ್ಪ ಸುತ್ತಿಗೆ ಏನೊಂದು ಜಾನ್ ಬಯ್ಯಟ ಕರೆಕ್ಟ್ 5 ಗಂಟೆ 2 ನಿಮಿಷ ಒಪ್ಪುನಾಗ ಒಂಜಿ ಸೊರಗೇನು ಅಂತ ಅವು ಎಂಚಿನವು ಅಡಿಗೆ ಗ್ಯಾಸ್ ಲೈಟ್ ಬರೋ ತೆಕ್ಕೊಂಡು ಮತ್ತೆ ಪಕ್ಕ ಅಂದಕ್ಕೆ ಒಂಜಿ ಸಾಂಗ್ ಒಂದು ಬಂಡೆತ್ತ మీ ಸಾಂಗ್ ಬೋಡೋದು ಎಂಡ 40 ಟ್ಯಾಂಕರ್ ಮಾರ್ರೆ ನೀರು ತರ್ಪದಿ ಅವು ಬರ್ಸದ ಹೀರೋಯಿನ್ ಬರ್ಸದ ಏನಾಡ ಪಂಡ ಮೇಡ ನ್ಯಾಚುರಲ್ ತೂದಿಲ್ಲ ನಿನ್ನ ನ್ಯಾಚುರಲ್ ಪಂಡ ಮರಿಯಲ್ಲ ದೆಪ್ಪುಗ ಇತ್ತೆ ಬರ್ಚು ಎಂಚಲ ನ್ಯಾಚುರಲ್ ಬರ್ಸ ಬರ್ಬಿಡ ಅವು ಸೊಟ್ಟು ಗಿತ್ತನೆ ಅವಡು ಹೇಳ್ದಾಟಾರು ಕಂತೆ 40 ಟ್ಯಾಂಕರ್ ನೀರು ಯಾವಂದ ಪನ್ಪೆ ಪಿರ ನೀರು ಕಲ್ಲೆ ಯಾಮಂటే ನೀರು ಮುಗಿನ ನೀರು ಇಜ್ಜಿ ನಾನು ಇಜ್ಜಿನಿ ಸತ್ಯವಾದ ಅನ್ಪುಂಡ ನೆತ್ತ ಗುವೆಲ್ಡ್ ನೀರು ಹೆಚ್ಚಿ ಇತ್ತಲಿ ఒక ಒಂಜಿ ಮನ್ಪ ಮೇರೆ ಶೂಟಿಂಗ್ ಟೈಮ್ ಉಂಡತೆ ಜನಕ್ಕಲು ತೋಜೊಂದೇ ಚಾಂಡ್ ಅಂಡ್ ಮಧ್ಯಾಹ್ನ ಬ್ರೇಕ್ ದ ಟೈಮ್ ಒಲ್ಪ ಬರ್ಪೇರಿಂದಿಚ್ಚಿ 42 ಜನ ಮನಸ್ಸು ಮಲ್ತೊಂದು ಉಪ್ಪುವಿರು ಮೇರೆ ಅವಲ್ತ ಮತ್ತೆ ಬರ್ಪಿರಿ ವರ್ಕದಾನ ಜನ ಇಜ್ಜಿ ವೀಕ್ಷಕರೇ ತುವಲೆ ಒಂದು ಆ ಪಿಕ್ಚರ್ ಮಲ್ಪನ ಬಂಗ ಒಣಸಿಗನಗ ಜನ ಒಲ್ತು ಬರ್ಪುಡು ಪನ್ಪುಜೆ ಪನ್ಪೇರು ಮೇರು ಪದವದಾರು ಅಂಚಾದುಪ್ಪನಾಗ ವೀಕ್ಷಕರೇ ಸಿನಿಮಾ ಆನೆಗ ಯಾಪಲ ಕೆಲವು ಸರ್ತಿ ಸ್ವಾರಸ್ಯಕರವಾದ ಘಟನೆಗಳು ಮಾತ್ರ ನಡಪುಂಡು ಅಲ್ಪ ಶೂಟಿಂಗ್ ಅಲ್ಪ ನಮ್ಮಿಟ್ಟು ಕುಮಾರಣ್ಣ ಅಲ್ಲ ಆತನ ಅಂಚಿನ ತೆಲುಗು ಅಂಚಿನ ಕಾಮಿಡಿ ಆತ ನಮ್ಮೈಟ್ ಎಂಚ ಬಂದಾಗ ಒಂಜಿ ಕಾಮಿಡಿ ಸೀನ್ ಬಂದಾಗ ಇತ್ತೊಂಜಿ ತೇರಂಟೆ ತೇರಂಟೆ ಬಂದಾಗ ಅವು ಹೀರೋ ಬರ್ತದ ಆ ತೇರಂಟೆನ ದೆತ್ತದ ಹೀರೋಯಿನ್ಗೆ ಧಕ್ಕೆರೆ ಅಪ್ಪ ಗಾಲು ರೊಮ್ಯಾಂಟಿಕ್ ಸೀನ್ ಐದು ಬಕ್ಕ ರೊಮ್ಯಾಂಟಿಕ್ ಫಸ್ಟ್ ಅವು ಕಾಮಿಡಿ ಇರ್ಬೇಕು ಅವು ಪೋಡಿದಾಯ್ತು ಅವು ಐಕ್ ಬೋಡದೆ ನಮ್ಮ ಒಂಜಿ ತೇರಂಟೆ ರೆಡಿ ಮಾಡ್ತದ ಐಕ್ ಒಂಜಿ 150 ರೂಪಾಯಿ ಏತ ಐಕ್ ಡಮ್ಮಿ ರೆಡಿ ಮಾಡ್ತದ ದೀತನಿತ್ತೆ ಇಂಚ ಏತ 150 ರೂಪಾಯಿ ತೇರಂಟೆನ 150 ರೂಪಾಯಿ ಆತ 150 ರೂಪಾಯಿ ಅಂದ್ 21,000 ರೂಪಾಯಿ ಆಗ್ತದ 21,000 ಖಾಲಿ ತೇರಂಟೆಗೆ ಅವನು ದೀತನು ಮುಕುಲು ಅರಂಟುನತ್ತ ಕಾಸಿಗೆ ಅಪ್ಪಗ ಎಂಚಿನ ಆಡ್ಕೊಂಡಾಗ ಆತ ಪೊರ್ತು ಎಂಗಳು ಪ್ರಾಕ್ಟೀಸ್ ಬಂತೊಂದಿಲ್ಲ ಒಂಜಿ ನ್ಯಾಚುರಲ್ ಆದ ಒಂಜಿ ತೇರಂಟೆ ಬರ್ತದ ಕಾಕತಾಳಿ ಬೈದಿನಿ ಅಡಿಗೆ ಬೈದಿನಿ ನಿಕಲ್ ನಮ್ಮ ಡೂಪ್ಲಿಕೇಟ್ ಉಂಡು ಅವಳುಂಡು ಮತ್ತೆ ಇಂಚತು ಒಂದು ನೆಂಗ್ ಪ್ರಾಕ್ಟೀಸ್
ಅವಾಗ ದಾದ ಬಂತಿ ಮೇಗೆ ಅವು ಹೀರೋ ಗೊತ್ತಿಜ್ಜಿ ಯಾನ್ ತೋಂದುಲ್ಲೆ ಯಾನ್ ಉಪ್ಪಡ ಆಯ್ಲಕ ಅವನ್ನ ಪೋಂಡು ಬೆದೆತ್ತೆ ಆನ್ ರಿಯಲ್ ಟೇರೆಂಟ್ ಎಂದೆತ್ತೆ ಅಲೆಗೆ ದಕ್ಕಿ ಆಳು ಬೋಡಿ ನವಿ ನಡಿಗೆ ಅವಳೊಂದು ಕಾಮಿಡಿ ಆತರ ಬಂದೆ ಅವನು ಎನ್ನಿದ್ದು ಯಾರು ದಾದ ಎಕ್ಕಿಸ್ತೀನಿ ಆತರ ಪ್ರಿಯಗೆ ಕಾಮಿಡಿ ಆಯ್ತು ಓಕೆ ವೀಕ್ಷಕರೇ ఆయన ತೇರಂಟದ ಕಾಮಿಡಿ ಬಂಡೆ ಅವು ನರಮಾನಿ ತೆಲುಪುನತ್ತು ಆಯ ಒರಿ ಅಂತ ಹೇಳ್ತೆ ಸೈಡ್ ನಮ್ಮ ಇತ್ತ ಪದವು ಹೋಯ್ ಮೇರೆ ಪದವೇರೆ ಇತ್ತೆ ನಿಖಿಲೆಟ್ ದಾದ ಕಾಮಿಡಿ ದಲ ಆತನ ನಿಖಿಲ್ನ ಶೂಟಿಂಗ್ ದಲ್ಪ ಈಗ ದಾದ ಆತನ ಗೊತ್ತು ಬೇರೆ ಬೆಳಗ್ಗೆ ಸ್ಪಾಟೆಡ್ ದಾಲ ಆತನ ಮೇ ಅಸಲ್ನ ಕಾಮಿಡಿ ದಾಲತ್ತು ಸರ್ ಸೆಟ್ಟುಡ್ ನಿಖಿಲ್ ಅಂತ ಎದುರು ಅಮ್ಮ ಸೆಟ್ಟುಡು ತೆರ್ತು ಬಂದ್ವೇನ ಮಂಚಿತ್ನ ಕಾಮಿಡಿ ಆತು ಇಂಕುಲು ಮಧ್ಯಾಹ್ನ ಬ್ರೇಕ್ ದ ಟೈಮ್ ಮರತ ಮುದ್ದೆ ವನಸುಕುಲ್ದ ಮಾತೇರ್ನ ಪ್ಲೇಟ್ ಒಂಜೇ ಬಗೆದ ಕಚ್ಪುಂಡು ಒಂಜೇ ಲಕ ಬೇತೆ ಬೇತೆ 4 ಬಗೆದ ಕಚ್ಪುಂಡು ಮೇರ್ ನೈಟ್ ಮಾತ್ರ 5 ಬಗೆದ ಕಚ್ಪುಂಡು ಪ್ರೊಡ್ಯೂಸರ್ ಅತ್ತೆ ಹೆಚ್ಚಿನ ಅಂಶ ಏರಾನು ಚಟ್ಟಿಂಗ್ ಹಿಡಿದು ಬಾಡ್ದು ಪೇರ್ ಏರ್ ಮಾಡ್ದೀನಿ ಬೇತೆ ಜನಗಳು ಬಾಡ್ದು ನತ್ತವು ಬಗ ಮಿತ್ತು ಕಕ್ಕೆ ಮಾಡ್ದೀನಿ ಸರ್ ಎಂಗ್ಲಿಗೆ ಕಕ್ಕೆ ಮಾಡ್ದೀನಿ ಅಂತ ಏಪ ಗೊತ್ತಾಯ್ತು ಮೇರ್ ನಕ್ಕಿ ಬಕ್ಕನೆ ಬನ್ನಿ ಕಕ್ಕೆದ ಎಲ್ಲ ಫಂಡ ಬರ್ತಾರೆ ಅವಿಡ್ಲ ಬೊಕ್ನಿನ ಸರ್ ಈ ಜನ ಬಟ್ಟಾಳೊಂದು ಈತು ಉಪ್ಪು ಪಾರ್ದು ತೋವೆ ಅಂದು ಪಾಯಸ ಪಾರ್ದು ಪುಡ್ಸು ನಿಕ್ ಕಾಮಿಡಿ ಆಂಡ ಯಾವ ಸರಿ ವೀಕ್ಷಕರೇ ತುಲೆ ಇಂದು ಪೂರ ಹಾಸ್ಯ ಅಪಹಾಸ್ಯ ಮಾತಲ ಆಯ್ತಾ ಶೂಟಿಂಗ್ ದ ಟೈಮ್ ಉಂಡು ನಡಪುಂಡು ನನಗೆ ನಿಕ್ಲಿಗೆ ಗೊತ್ತಾವಡು ವೀಕ್ಷಕರೈತೆ ನಿಜವಾದ ಪನ್ಪುಣಿಂದ ಅಂಡ ಸೌಹಾರ್ದಯುತವಾದ ಆ ವಿವಾದನ ಒಂಜಿ ಪರಿಹಾರ ಮಲ್ಪನಂಚಿನ ಒಂಜಿ ಗಳಿಗೆ ಕೂಡ್ದು ಬೈದಂಡೆ ಇತ್ತನಮ್ಮ ಮೆರಡಕೇನಗ ಎಂಚಿನ ವಿವಾದ ಕುಮಾರಣ್ಣ ಇರೊಂಜಿ ಪನೋಲಿ ಐತೆ ಪೇಪರ್ ಬತ್ತು ನೈಟ್ ಬತ್ತು ನ್ಯೂಸ್ ಮಾತ ಊಸಂಟೆ ನಾದೊಂದುಂಡು ತೇರಂಟೆ ತಿರುಗೊಂದುಂಡು ಈರ್ ಎಕ್ಕಡಿಜ್ಜ ಪಂಡಿನೇನೆ ಪನ್ಪರ್ ಕೇನ್ ನೆನೆ ಕೇನೋರ್ ಮಾರ ಸೀದಾ ವಿಷಯಕ್ಕೆ ಬರ್ಪುಜಾರ ದಾಯ ಕುಲ್ಲಾದಿನ ಪನ್ಪನ ವಿಷಯಕ್ಕೆ ಬರ್ಪುಜಾರ ಒಂಚೂರು ಮಿಸ್ಟೇಕ್ ರಾಹುಲ್ ಸರ್ ಇತ್ತೆ ಅನು ತೇರಂಟೆ ಪನ್ಪನ ಸಿನಿಮಾನು ಮಲ್ದಾನ್ ಐ ಕೊಂಚ ಕಾಸು ಪಾಡ್ದೇನ್ ಅಂದಾಯನ ಐಟ್ ತಲ ಮಲ್ಲ ಲಾಭ ಬರ್ಪುಂಡು ಪನ್ಪನ ದೃಷ್ಟಿಡಿ ಅಂತಲ ತುಳು ಸಿನಿಮಾ ಕಾಸು ಪಾಡ್ದಿನ ಅತ್ ಪಾಡ್ದಿನ ಕಾಸು ಬರಡುಂದು ಎಂಕೊಂಜಿ ಪ್ರತಿವರಿಯಾಗ್ಲೊಂಜಿ ಆಸೆ ಒಪ್ಪುಂಡು ಪಾಡ್ದಿನ ಕಾಸು ಬರಡುಂದು ಯಾನವಿನ ಆತ ಬಂಗೋಡು ತಯಾರು ಮಾಡ್ತದೆ ಎಲ್ಲಂಜಿ ರಿಲೀಸ್ ಏನು ಡೇಟ್ ದೀತೆ ಆತನಾಗ ಮೊಕಲ್ನ ಗ್ರೂಪ್ ಉಡೋರಿ ಪನೊಂದುಲ್ಲೆಗೆ ತೇರಂಟೆ ರಿಲೀಸ್ ಆಪಿನಾನಿ ಎಂಕಲ್ನ ಉಸಂಟೆ ರಿಲೀಸ್ ಮಲ್ಪು ಅಂದ್ ಬಂದು ಉಂದು ಯಾನ್ ಬುಡೋಲಿ ನೆಕ್ಕಿ ಇರ್ಪಂಡು ನೆಕ್ಕಿಯಾನ್ ಮನಿ ಪಂದೆ ಕೂಡ ಕೋಪ ಬರ್ಪಿನ ವಿಷಯ ಅಂದ್ ಏರು ಪಂತಿನಿಂದ ಆವಡತ್ತಿ ಮೇರೆ ನಿಕ್ಕಲ್ನ ಗ್ರೂಪ್ ಉಡೇ ಅವರಿ ಪಂತಿನಿಗೆ ಅಂದ್ ಎಂಕಲ ಗ್ರೂಪ್ ಏರು ಫಲ್ಲೆ ಫಲ್ಲೆ ನಿಕ್ಕಲ್ನ ಪಂತಿನ ನಿಕ್ಲೆ ಗೊತ್ತುಂಡತ್ತೆ ಅವು ಒಂಜಿ ಕೆಲಸ ಮಲ್ಪುಗ ಇರೇಗಿತ್ತೆ ಕುಮಾರಣ್ಣ ನಮ್ಮ ರಡ್ಡ ಜಲ್ಲ ಮೂವಿ ಮಲ್ತಿನಕ್ಲಿ ಇರ್ನ ತೇರಂಟೆ ಅಂಡ ಇನ್ನ ಊಸಂಟೆ ಇತ್ತ ಕಾಂಪಿಟೇಷನ್ ಅಂದ್ವತ್ತೆ ಜನಕುಲು ಇತ್ತ ಇಂಚಿನ ಆತನ ಗೊತ್ತುಂಡೆ ಇತ್ತ ಜನಕುಲು ಫಿಲ್ಮ್ ತೂಪುನ ನೆಟ್ ಇಜ್ಜೇರು ಇತ್ತ ಅಕ್ಲ ಮೈಂಡ್ ಬೈದಿನ ಒಂದೇ ಈ ತೇರಂಟೆ ಬಕ್ಕ ಊಸಂಟೆ ತಕ್ಲ ಪೈಪೋಟಿ ನಡ್ತೊಂದು ಮುಕ್ಲ ಪೆಟ್ಟು ತೂಗೋಡು ಏನಾಯ್ಕಿತ್ತೇರಡ ಪಣೊಂದುಲ್ಲೆ ಎನ್ನ ಊಸಂಟೆನ್ ಬರಿಕೆ ದೀಪ ಬಡ್ಲ ಸೈತ್ಯ ಪಾಡು ಊಸಂಟೆ ಪಾಡೆ ಸೈತ್ಯ ಪಾಡದ್ದು ಬಡ ದೊಡ್ಡ ಮಾಡ್ದೆ ಮಲ್ಪಶಿ ರಾಹುಲ್ ಎಂಕ ಅವು ಅಗತ್ಯ ಹೆಜ್ಜೆ ಈ ತೇರಂಟೆ ಮತ್ತೊಂದು ರಿಲೀಸ್ ಇಂಚಿನ ನಿರ್ಮಾಪಕರು ತುಳುನಾಡಿಡ್ಬೋದು ಚಾಲೆಂಜ್ ಪಾಡ್ನತ್ತು ದೆಪ್ಪೆ ಇಂದು ಬರ್ರೆ ಬಲ್ಲಿ ಇಂದು ಸೌಹಾರ್ದತೆ ಆರು ದೇಕರಣ್ಣ ಊಸಂಟೆಯನ್ನು ಬರಿಕದಿದ್ದು ತೇರಂಟೆಗೆ ಜಾಗೆ ಬಿಡಿಯರು ಇಂದು ಸೌಹಾರ್ದತೆ ನಮ್ಮ ವಿಷಯ ಬರ್ಕ ಇದಕ್ಕೆ ಸಮಾಧಾನ ನಡತೈತೆ ಮಸ್ತ್ ಸಮಾಧಾನ ನ್ಯಾಯ ತಿಕ್ಕಣು ಇತ್ತೆ ವೀಕ್ಷಕರಿಗೆ ದಾದ ಪನ್ಪರು ದೇಕರಣ್ಣ ವೀಕ್ಷಕರಿಗೆ ದಾಲಜ್ಜಿ ನಮ್ಮ ದಯಕರಣ್ಣ ಬಂಡೆ ಕುಮಾರಣ್ಣ ನಮ್ಮ ಇಂಡಸ್ಟ್ರಿ ತುಳು ಇಂಡಸ್ಟ್ರಿ ಇಂಚಿನ ನಿರ್ಮಾಪಕ ಇರ್ಬೋದು ಖಂಡಿತ ದಾಯಕ ಬಂಡ ಒಂಜಿ ಒಗ್ಗಟ್ಟಡು ದುಂಪೋಪನ ಅಂಚಿನ ಒಂಜಿ ವೇದಿಕೆ ರಾಹುಲ್ ನಿರ್ಮಾಣ ಮಲ್ತ ಕೊರಿಯ ಬೊಕ್ಕ ದಾದ ಬನ್ಪಿನಿಂದ ಮಂಡ ಹಿರಿಯ ಕಲಾವಿದರು ಕಿರಿಯ ಕಲಾವಿದರು ಮಕ್ಕಳು ಪೂರ ಒಗ್ಗಟ್ಟಿಡಿತ್ತು ತುಳು ಚಿತ್ರರಂಗದ ತೇರು ಒಯ್ಪೋಡು ಈ ಸಂದರ್ಭ ಪಂಡ್ರೆ ಅನ್ ಇಷ್ಟಪಡ ಆತೆ ಪಾತೆರ ಪಿರಾವಡ್ದೋರಿ ಪಂತಿನ ಪಾತೆರ ಇತ್ತು ನಾವೇನ್ ಕೇಂದ್ರ ಬಲ್ಲಿ ನಾವು ಎಂಚಿನ ಪನ್ಪುನ ಇತ್ತು ಎದುರೆದುರೇ ಮಾಡೋಣ ಖಂಡಿತ ನಾನೋರಿ ಪಂಡಿನೆಲ್ಲ ನಮ್ಮ ಕೇಂದ್ರ ಬಲ್ಲಿ ಮಾತ್ರ ಇಂಡಸ್ಟ್ರಿ ಮಧ್ಯವರ್ತಿಲೇದೇ ಇಂಡಸ್ಟ್ರಿ ಹಾಳಾಪಿನಿ ಮಧ್ಯವರ್ತಿಲೆ ಡಾಯಪತ್ತು ಮೇಲ್ ಪನ್ಪಿನಿ ಮೇನ್ ಪತ್ತ ಆಡ ಪನ್ಪಿನಿ ಐಟ್ ಹಾಳಾಪಿನಿ ದಾನೆ ಬನ್ ಪರ್ಪದವು ಈರು ಪನ್ಪರತ್ತೆ ಕುಮಾರಣ್ಣ ಈರು ಎಂಜಿನ ಹೊಂಡರೆ ನಮ್ಮ ಹೊಂದಾಣಿಕೆ ಬದುಕೊಡು ಹೊಂದಾಣಿಕೆ ಯಾನ್ ಸತ್ಯ ಪನ್ಪುಂಡ ಯಾನ್ ಊಸಂಟ ಮಲ್ತಿನ ಮೂವಿ ಮಲ್ತಿನ ಐತೆ ಈರ್ನ ಒಟ್ಟು ಗಿತ್ತಿನ ಜನನೇ ಎಂಡ ಬಂತರೆ ಆಜಂತ ತೇರಂಟೆ ಮತ್ತೊಂದು ಆಜನ ಜಪ್ಪಾಡು ಈರು ಊಸಂಟೆ ರಿಲೀಸ್ ಮಲ್ಪಲೇನು ಈರ್ನ ಒಟ್ಟು ಗಿತ್ತಿನ ಈರ್ನ ಒಟ್ಟು ಆ ಜನ ಏರುಂದು ಪಲ್ಲೆ ಇರು ಏರಿಂದ ಯಾನ್ ಪನ್ಪಾನೆ ಆ ಜನ ಏರುಂದು ಪಲ್ಲೆ ಮುಡ್ಚಿ ಬಿಡ್ಲೆ ಮುಡ್ಚಿ ಆ ಜನ ಏರುಂದಿರ್ ಪನೋಡೆ ಪಂಡ ಮಾತ್ರ ಐಕೊಂಜಿ ಅಂತ್ಯ ತಿಕ್ಕೊಂಡ ಕುಮಾರ್ ಸೈಲೆಂಟ್ ಪ್ಲೀಸ್ ಆ ಜನ ಏರುಂದು ಪಲ್ಲೆ ಆಡಿ ತೇರೆ ಪನೋಡೆನಾ ಪನೋಡೆ ಪನೋಡೆ ಬೇ ತೇರ್ಲತ್ತೆ ಈರ್ನ ಒಟ್ಟಿಗೆ ಹೆಚ್ಚಿನಲ್ಲಿ ಬೇ ಚಲಿಲ್ ರಾಜೆ
పిలుకులప్ప పిలుకులు కామెడీ ద పిలుకులు కాపీ కాడ్ర బిత్తులుడు రంగు గుంచెడు ಕಾಫಿ ಕಾಡ್ರೆನ ಕಾಮಿಡಿ